Yaksha Telike. This program is sponsored by Northern Sky, JV Building opposite Government College, Hampankata, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by Atmashakti Vividotesha Sahakari Sangha Niyamita, Mangaluru. Canara Lights Global Illuminators. Agri Enterprises Electronics and Furnitures. And Rohan Corporation, Rohan City, Vijay, Mangalore. Yaksha Telike. ದುಂಬು ಶ್ರೀಮದವೂರ ಗಣಪನ ನಂಬುದೆಡ್ಡೆಡು ಬಪ್ಪನಾಡಿದ ಅಂಬಿಕೆನ ಸಿರಿಪಾದೋ ಪತ್ತಿದು ಭಾರಿ ಭಕ್ತಿಡಿನಿ ಅಂಬಿಕೆನ ಸಿರಿಪಾದೋ ಪತ್ತಿದು ಭಾರಿ ಭಕ್ತಿಡಿನಿ ದುಂಬು ಪೇರ ಕಡಲ್ ದುಪ್ಪಿದೇವೆರೆ ಕಂಬು ಬಿರುವನ ಅಯ್ಯನೆನ್ನದಿ ದುಂಬು ದರಸನ ನಿನೆತದಿ ಕತೆ ಪಣವೆ ಪದೊಟಿದ್ದೆ ನರಮಣಿ ಬಂಗಾರಿ ನರಮಣಿ ಸಿಂಗಾರೋಡು ಕುಲ್ಲುದೇ ಬಂಗದ ಎತೆ ಕತೆದ ಸುದ್ದಿನ ತುಂಬೊಂದು ಬಂಗದ ಎತೆ ಕತೆದ ಸುದ್ದಿನ ತುಂಬೊಂದು ರಂಗೆ ಬುಲಿತೊಂದು ಬತ್ತೆ ಬಂಗಾರು ಬೂಡುದ ಬಂಗಾರು ನರಮಣಿ ಸ್ವಾಮಿ ವೆಂಕಟರಮಣ ದೇವರೇ ಏನನ ಮಾತ್ರ ಎಡ್ಡೆ ಮಲ್ಪುಳೆ ಲೋಕನು ಎಡ್ಡೆ ಮಲ್ಪರ ನಮನ ಜನಕ್ಕುಳು ಸುರುಕು ನಮ ಎಡ್ಡೆ ಅವಳು ನಮ ಎಡ್ಡಾಯನ ಲೋಕ ಎಡ್ಡಾಯನಂದೇ ಲೆಕ್ಕ ಐಕ ನಮ್ಮ ಮನಸ್ಸು ಶುದ್ಧ ಬೋಡು ನಮ್ಮ ಮನಸ್ಸು ಶುದ್ಧ ಮಲ್ಪುಣೇರು ಏರೆಡ್ಲ ಕಜವಡಿಪುಣೇರ್ದು ಶುದ್ಧ ಮಲ್ಪರ ಸಾಧ್ಯ ಇಜ್ಜಿ ವೆಂಕಟರಮಣನೇ ಶುದ್ಧ ಮಲ್ಪೋಡು ಐಕ ಬೋಡದು ಸುರುಕಾರೆಗೊಂಜಿ ನಮಸ್ಕಾರ ನಮಸ್ಕಾರ ಸ್ವಾಮಿ ಎನ್ನ ಗುರ್ತಾಡತ್ತ ಬಂಗಾರಪುರ ಬನ್ಪುಣವು ಈ ಊರ್ದ ಪುದರು ಮುಲ್ಪದ ಒಂಜಿ ಗುರಿಕಾರ ಲೆಕ್ಕಣೆ ಅಲ್ಲ ಒಂಜಿ ಗೊತ್ತದ ಇಲ್ಲದೇನೆ ಆಂಡೆ ಬಂಗಾರ ನರಮ್ಮಣಿ ಬಂಗರಾಯರು ಬನ್ಪೇರು ಆಂಡ ದಾದಾಲ್ಪುಣಿ ಕೆಲವು ವಿಷಯలని ಎಂಜು ನಂಬೇರೆ ಭಾರಿ ಮಂಡೆ ಚಾಪುಂಡು ಪನ್ಪುಣಗೇಂದಿಜಾರ ಪರಮೇಶ್ವರ ದೇವೇರನ ತರೆಟ್ಟು ಬಿಲ್ವ ಪತ್ರೆ ನಾರಾಯಣ ದೇವೇರನ ತರೆಟ್ಟು ತುಳಸಿ ಪತ್ರೆ ಎನ್ನ ತರೆಟ್ಟು ತಾಪತ್ರೆ ಒಂದು ತಪ್ಪರೆ ದಾಯ್ ನರಮ್ಮಣಿಯಾದ ಪುಟ್ಟಣಮಲ್ಲ ವಿಷಯತ್ತು ಬದುಕೊಡೆ ನಡುಟು ಪೋಂಡ ಪೋಂಡೆ ಒರಿಂಡ ಬದುಕೊಡ್ಚ ಬದುಕುಣ ಎಂಚಾಲ್ ಸಾಜಿರುವಪ್ಪನ ನಟುನ ಲೆಕ್ಕ ಬದುಕರಾಪಂಡ ಬದುಕಲೆಕ್ಕನೆ ಬದುಕೋಡು ನಮ್ಮ ಜೀವನ ಪನ್ಪುಣವು ಬುಕ್ಕರಿಯಾಗ ಆಧಾರ ಸಾಧಿಪೋಡು ಒಂಜಿ 4 ಜನಕ್ಕೆ ಆ ಉಪದ್ರ ಮಲ್ಪರ ಬಲ್ಲಿ ಎಡ್ಡೆ ಮಲ್ಪೋಡು ತೀರ್ನ ಎಡ್ಡೆ ಮಲ್ಪರ ತೀರ್ಜಿಲ್ಲ ನಮ್ಮಾತಿಗೆ ಅಲ್ಲ ಇಪ್ಪೋಡು ಐಕೆ ಬೋಡದು ಯಾಲ್ಲ
ಪರ ನಮಕ್ ಬೋಡೈನಾತ ಉಂಡಪ್ಪ ಹಿರಿಯಾಕ್ಲೇರ್ದ ಬತ್ತನ ಒಂಜಿ ಇಲ್ಲುಂಡು ಬೊಕ ಒಂಜಿ ಆತ ಜಾಗೆ ಮಲ್ತೀತೀರ ಐಟ್ ಕ್ರಿಂಚಿ ಅವು ಒಂದು ಪುರ ಉಂಡು ಇಲ್ಲಿಯಾಕುಲು ಮಲ್ತನೇನೆ ನಮ್ಮ ತಿನ್ನಂದ ನಮನ ಸಾಧನೆ ದಾದಂದಾಪುಂಡು ಐಕ್ ಬೋಡದು ಯಾಲ್ನ ಪುರ ಎಲ್ಲಿ ಪುಣಗ ಒಂಚೂರು ಅಂಚಿ ಪಂಡದ ಕೆಲವು ವಿದ್ಯೆಯನ್ನು ಪುರ ಕಲ್ತದೆ ಒವುಲ ಬರ್ತಿ ಕಲ್ತಿಜಿಂದ ಬುಡ್ನಂದ ಬದುಕರ ಬೋಡೈನಾತ ಕಲ್ತದೆ ಒಂತ ಸಮಯ ಅಂಚಿ ತೆಂಕಾಯಿಗೆ ಪೋಯೆ ಒಂತ ಸಮಯ ಜಾತಕ ಅನ್ಪುಣಾರನೊಟ್ಟಿಗೆ ಪೋಯ ಅಂಚ ಪುರ ಒಂಜಿ ಬದುಕರ ಬೋಡಪ್ಪನಾತ್ ಕಲ್ತದೆ ಇತ್ತ ಓಡೆ ಮುಟ್ಟ ಕೇಂಡರ್ನ ಈ ಬಂಗಾರ ಪುರಟ್ಟು ಒಂಜಿ ಆಟ ಒಂಜಿ ಕೂಟ ಒಂಜಿ ಕೋರ್ದಾಟ ಒಂಜಿ ಜಾತ್ರೆ ಒಂಜಿ ಎಂಚಿನ ಎಡ್ಡೆ ಹಾಲು ನಡಪುಣಂದ ಬಂಗಾರ ಏರಿ ಬರೋಡು ಒಂಜಿ ಕೂಟದ ಕಲಕ್ಲ ಯಾಣಬೋಡಿ ಪಂಡ ನಮ್ಮ ಬದುಕುನ ರೀತಿ ಅಂಚ ಒಟ್ರಾಸ್ ಎಂಚಾಲ್ನ ಬದುಕುನತ್ತ ಬೇರೆ ಅಂದೇ ಜೀವನಡು ನಮ್ಮ ದಾದ ಮಲ್ತದ ಅಂದ್ ಕೇನ್ ಬೇರೆ ಜೀವನಡು ದಾದ ಮಲ್ತದ ಸಾಧನೆ ಓವು ಸಾಧನೆ 4 ಜನಕ್ಕೆ ಎಡ್ಡಂತನ ಲೆಕ್ಕ ಬದುಕುನವೇ ಒಂಜಿ ಸಾಧನೆ ನಮ್ಮ ಒಕ್ಕೆಲ್ದ ರಂಗೇಜ್ಜೆನ ಆಯ್ ಮುರಣಿ ಪಂಡೆ ಬುದ್ಧಿ ಇಂಕ್ ಪಾತೆರಿಯ ರೌಂಡು ಬರ್ಪೇನಂದು ಬಂಡಿ ಆ ಒಂದು ಬಂತೆ ಯಾನು ಪೊಕ್ಕಾಡೆ ಮುಳು ಇಲ್ಲದ ಜಗಲ್ಡು ಕುಲು ಒಂದು ಪರಿಂಚುನ ಮಾರಿದೆ ಈ ನೆಕ್ಲೆನ ಕಾತಿದೆ ನಮ್ಮ ಜೀವನ ಇಡೀಕ ಬಾಕಿ ದಕ್ಲೆನ ಕಾತಿದೆ ಅಂಡು ನಮ್ಮನೆ ಬೊಕ್ಕ ಏರು ದನಿಕಲ್ನ ಅಮ್ಮೇನ ಮೂಳು ಪರೆಂಚುನ ಅಂದೆ ಬಲೈ ಬಲೈ ಎಡ್ಡ ಒಂದು ರಂಗೆ ಅಂದ ಅಂಬ್ಯ ರಂಗ್ಯ ಒಂದು ದಲ ಬಣ್ಣಾಗ ಇಲ್ಲಲು ದಲ ತಿಂದದು ಬತ್ತ ತಿಂದದೆ ಬರ್ಪುನು ಅಂದಾತ పోయిన అల్ప తిక్కునుంది నీకంటే పూజిద బొక తిక్కనల నంక బోడైన తిక్కు జల్ప బొక అకల్ కొరిని నమ తినోడు నమ పరోడు అవు రాయి రగలే దాయకి పొక్క ఈ ఇತ್ತ విషయ పాతర్ నమ్మ ತಿನ್ಪುನ ಬರ್ಪುನಂದ ಅಯ್ಯೋ ಅತ್ತೆ ಬೋಡ ಬರ್ಚಿ ಬೋರ್ಡ್ ನಂದ ಏರಿಯಾ ಉಳ್ಳ ಚೌಳ್ ನೀರುಂಡ ಎನ್ನೆಲ್ಲ ಎತ್ತಿಡಿ ಇರ್ತಂಡ ಅಂದ ಪರ್ದೆ ಬತ್ತ ಅಂದ ಪರಿಯ ಒಂದು ಈ ಮುರಣಿ ಎರಡ ಪಂಡ ಮಾರ ಯಾನ್ ಗಡಿಬಿಟ್ಟಿತ್ತೆ ಅಂದೆ ತಾನೆ ದಾದ ವಿಷಯ ಎಂಜಿನಮ್ಮ ಎಂಕೆ ಎಂಜಿನ ಅಂದ ಅಲ್ಪ ಮಂಡೆಗಲ ಬೋಯ್ಜಂಕ ಅವು ಪಂಡ ಅಂದು ಗುರಿಕಾರೆ ವಿಷಯ ಎಂಚಿನ ಮಂಡೆ ಎಂಕ್ ಇಂಚು ಪೋಡು ಒಂಜಿ ಸಾಧಾರಣ ಒಂಜಿ ವರ್ಷ ಮಿನಿ ಅವು ಎಂಕ್ ಸುಖದ್ಯತಿ ಸುಖಜ್ಜ ತಾನಮ್ಮ ಸುಖ ತಿಕ್ಕೇರ್ನೇ ತಿಕ್ಕಾನ್ ಹೌದಾನೆ ನೆಮ್ಮದಿದ್ದಿ ನೋಡು ನಿಖಲು ಒಳ್ಳ ನಿಖಲ್ನ ಕುಟುಂಬದ ನಾಗನ ಪುರ ತೂತಾನಮ್ಮ ಇಜ್ಜಿ ನಾಗನ ತೂತಿಜಿ ನಾಗೆ ತೂ ಐಕ್ಯ ಬನ್ಪುಣ ಕುಟುಂಬದ ದೈವ ದೇವರನ್ನ ಇಲ್ಲಡೆಗೆ ವರ್ಷಗೊರ ಪೋಡು ಅವು ಪಾಪೆ ತನುಮೈ ಪುಣಗ ವರ್ಷಗೊರ ನಾಗರ ಪಂಚಮಿದಾನಿ ಇವು ಎಂಚಿ ಕರ್ಮದ ಉಚ್ಚುಲಾವು ಎದುರು ಬತ್ತನಕ ಪೇರ್ಮೈ ಪೋಡು ಪೆರ್ಮಾರಿಗ ಅತ್ಯ ಎಡ್ಡೆಂತನ ಒವುಲಾವು ಉಚ್ಚುಗು ಪೇರ್ಮೈ ಪೋಡು ನಾಗರ ಪಂಚಮಿ ಅತ್ತ ಮಾತ ಪಾಪ ಎಂಕ್ಲೆಗ ಬಂಡ ಒರಿ ಪೋಯಿನಲ್ಪ ಒಂಜೊಂಜಿ ದಿಕ್ಕಡು ಬನ್ಪುಣೆ ನಿನ್ನ ನಾಗೆ ಅಲ್ಪ ನಿನ್ನ ನಾಗೆ ಮುಲ್ಪ ಅಂದ್ ಬೊಕ ಓಡೆಗಿಂದ ಮೈಪುನು ಆತಿ ಒಟ್ರ ಸ್ವರ ಸುಬ್ರಹ್ಮಣ್ಯಗೆ ಪೋದು ಆಶ್ಲೇಷ ಪೂಜೆ ದಾದಾನ ಮಲ್ಕೊಂಡು ಅವು ಅಂಚ ಒಂಜಿ ಪೋದು ಕೈ ಮುಗಿದು ಬರ್ಪುನ ಒಂಜಿ ಕ್ರಮ ದನಿಕ್ಲೆ ಎಂಕ್ ಇಂಚಿ ಪೊಂಜಿ ವರ್ಷದಿಂಚಿ ಉಂಡುಂಡ ಬಡವೇ ಅವನ್ ಅಂದ ನಿದ್ರೆನ ನಿದ್ರೇನೆ ಅವರದು ಅಂದ ಅಂಚ ಮತ್ತ ಭಾರಿ ಮಲ್ಲ ಸಮಸ್ಯೆ ಭಾರಿ ಮಲ್ಲ ಸಮಸ್ಯೆ ನೆಟ್ಟು ಸೈಪುನ ಒಂಜಿ ಯೋಗ ಉಂಡಮ್ಮ ಅವಂಚ ಬೊಕ್ಕ ಉಂಡುಂಡ ಬಡ ಅಂದ್ ಬೊಕ್ಕ ಬಾಕಿ ದಕ್ಕಲೆಗೆ ಉಣಂದೆ ಬಡ ಆಪುಣ ಅಂಚಿ ಬೊಕಚ್ಚಿಲ ಸಾವಾಸ ಉಂಡು ನನ್ನ ಒಂಜು ವಾರ ಬಡ ಒಂದು ಜತ್ತು ನಾನ ನಿದ್ರೇನೆ ಬರಂದು ಒಂಜು ವಾರ ಒಂಜು ವಾರ ಅಂತ ನಿದ್ರೇನೆ ಬರ್ಪಿ ಟಾಪ ಎಚ್ಚರಿಕೆ ಪುಲ್ಯಗಾನೆ ಮುಟ್ಟ ನಿದ್ರೆದ್ದಿ ಅಂದ ನರಮ್ಮನೆಡೆ ಏತು ದುಡ್ಡುತ್ತಿನ ದಾನೆ ದನಿಕುಲೆ ದುಡ್ಡು ಏತುಲ ಇಪ್ಪಾಡು ದುಡ್ಡು ಕೊರ್ದು ಕೊನೆಯರ ಒಂದ ಮಂಡ ಜೀವನೋಡು ರಡ್ಡು ಮಾತ್ರೆಗೆ ಹೋಯ್ನಮ್ಮ ಒಂಜಿ ನೆಮ್ಮದಿಲ್ಲ ಒಂಜಿ ನಿದ್ರೆ ಅಲ್ಲ ಸಬ್ಬಾಸ್ ಅವು ನನ್ನ ನೂದು ಸರ್ತಿ ಬನ ಮುಕ್ಕಾಲು ಜನ ಏತಕ್ಕೂ ಸಿಟ್ಟು ಜಪ್ಪು ಬಕ ಕೋಟಿ ಗಟ್ಲೆ ಅಲ್ಪ ಗಂಟು ಗಟ್ಟ ದಿನ ಆಗ ನಿದ್ರೆ ಅರ್ಪಣ ಅವಳ ಬೆಡಿತಾಕುಲು 4 ಜನ ಕಾತಗುಲ್ಲ ಆಗ ನಿದ್ರೆ ನಿದ್ರೆ ಅರ್ಪಜಿ ದುಡ್ಡು ವರ್ಣ ನಿದ್ರೆ ಅಲ್ಬೇರ ಅಪ್ಪಣ ಬುಕ್ಕ ಇಂಚಿನ ಗೊತ್ತಿಂಡಿ ನರಮ್ಮಣಿ ದೇಬೇರ್ ನರಮ್ಮಣಿ ಎನ್ನಿಲೆ ಕೌಲ ನಡಪ್ಪು ಜನ ಅವು ಆಪುಜಮ್ಮ ದೇಬೇರ್ ತೆಲಿಪುನ್ಗೆ ದೇಬೇರ್ ಮೂಜಿ ಸಾರ್ತಿ ತೆಲಿಪುನ್ಗೆ ಏಪ ಗೊತ್ತಿಂಡಿ ಏಪ ವರ ಈ ಅಮ್ಮಗ ಒಂಜಿ ಅಮ್ಮಗ 4 ಜೋಕುಲು ಪೋತಿ 4 ಜೋಕುಲು ಈತ್ ಆಗೆಲ್ಲ ಜಾಗನ ಪಟ್ಟೊನ್ನ ಅವು ಎಣ್ಣ ಒಂದು ಎಣ್ಣವು ಬಣ್ಣ ದೇವರು ತೆಲಿಪುನ್ಗೆ
ಇಡೀ ಪ್ರಪಂಚನೇ ಎನ್ನವು ನಿಕ್ಲ ಒಂಜಿ ಇತ್ತು ಜಾಗನ ಬತ್ತೊಂದು ನಿಕ್ಲಿ ಎಣ್ಣೆನ್ನ ಲಡಾಯಿ ಮಾಡ್ಪಾರಂತ ಅಯ್ಯೋ ನನ್ನೊಂಜಿ ಏಪ ಗೊತ್ತುಂಡಿ ಪಂಡಿತೇರ್ನಲ್ಪ ಬಾಲೆ ಸೈತಿಲಿಂದೇ ಆದಿಪ್ಪುನಾಗ ಅಪ್ಪೆಡ ಪಂಡಿತೇರ್ ಪನ್ಪೇರ್ಗೆ ನಿನ್ನ ಬಾಲೆನ್ ಯಾನ್ ಬದುಕಬೆ ಈತು ದುಡ್ಡು ಕಟ್ಲ ಮಾತ್ರ 1-2 ಲಕ್ಷ ಯಾನ್ ಬದುಕಬೆ ಅಪ್ಪಗ ದೇವರು ತಿಳಿಪುನಿಗೆ ನೀನೇ ಯಾನ್ ಬದುಕವನು ಮಾರೆ ನೀ ಹೆಚ್ಚಿನೇ ನಾಯನ್ ಸಾವನು ಬದುಕವನು ಆತಿ ಬುಕೋರ ತಿಳಿಪುನೇಪ ಗೊತ್ತುಂಡಿ ಏಪ ಈ ಕೆಲವು ಪ್ರಾಯೋಗ ಬತ್ತನ ಜವನಿರುಂಡತೆ ಬೇಲಿಲಾಗಿದ ಹಂಚಿಬೋದು ಏರ ಒಂಜಿ ಪೊನ್ನಾಗ ಉಪದ್ರ ಮಲ್ತದೆ ದಾದನ ಹೆಚ್ಚಿ ಕಮ್ಮಿ ಆದಿಪ್ಪುನಾಗ ಊರ್ದಕ್ಲು ಪತ್ತದ ಮಲ್ಲ ಗಲಾಟೆ ಆಡ್ದನಗ ಒಂದು ಪನ್ಪುನಿಗೆ ಜವನಿ ಛೆ ದೇವರೇ ದಾಯಿ ಇಂಚ ಮಲ್ತವನ್ನ ದೇವರೇ ತಿಳಿಪುನ್ಗೆ ಮೂಜಿಗಾಸ ಬೇಲಾಗಿದ್ಬೋದು ಆತ ಮಲ್ತದ ನೀ ಇತ್ತ ಯಾನು ಮಲ್ತೀನಿ ಮನ್ಪತ ಅಂದ್ ದೇವರೇ ತಿಳಿ ಈ ವಜ್ಜೆ ಪಾತೇರ್ ಬಂದ್ಯಾ ಅಂಚ ಐಕ್ ನಮ್ಮ ಅಂಚಿತ್ನ ಒಯ್ಲ ಮಲ್ತೀಜ ಅದೇ ನಮಕ್ ದಾಯ ಪಂಡ ಬುಕ್ ಎಂಚಿನ ಗೊತ್ತುಂಡಿ ಪುಟ್ಟುನಗನೆ ನಮ್ಮ ಸಾಲೋಡೆ ಪುಟ್ಟುದಿನಿ ಅದೇ ನಮಕ್ ಜೀವನ ಪೂರ್ತಿ ಸೈನೇಟಲ್ಲ ಸಾಲ ಸಂದಾಯರ್ನೇ ಆಪುಂಡು ಅಂಚ ಐತ ಇಡೆಟ್ಟಿನ 4 ದಿನ ಟುಂದುಂದೆ ಈ ಸಾವು ಸುಡುಗಾಡೆ ಸೀಕ್ ಮಸಾನ ಬಂಡದಿ ಜೀವನ ಪೂರ್ತಿ ಇಂಚ ನ್ಯಾಡ ದನಿಕುಲೆ ನೆಮ್ಮದಿದ್ದಿನ ಬಂಡತಿ ಅಡೆ ಕೊಂಜಿ ಅನ್ನೇರು ನಾಡೆ ಪೋದು ಕೇಂಡ ಅವೇ ಯಾನ ಇತ್ತವರ ಪನ್ಪುಣ ಅಂದ ಲೆಕ್ಕ ಬಾಡ್ನಿ ದಾಯ ಗೊತ್ತುಂಡ ನರಮ್ಮಣಿ ಜಾತಕ ಒಂದು ಪುರ ಒಂಜಿ ವರ್ಷಗೊರ ತೂಪ ಅವನ ಒಂಜಿ ಕಟ್ಟು ಜೀವನ ಜಾತಕಜ್ಜಂಡ ಎಂಕ ಇಜ್ಜಪ್ಪ ಜಾತಕಜ್ಜಿ ಹೌದಾನೆ ಅಪ್ಪೆಗೆ ಎನ್ನಗ ಪುಟ್ಟನೇಪ ನನ್ನಗ ಮಧ್ಯರಾತ್ರಿ ಅನ್ಪೇರಿ ಅಮ್ಮೇರಿಗೆ ಎನ್ನಗ ಮಧ್ಯಾಹ್ನ ಬಿಟ್ಟು ನೆನಪೇರಿ ಜಾತಕ ಏನು ಒಯ್ಕುಂದು ಅನ್ಪ ಅಪ್ಪೆ ಅಮ್ಮಗೆ ಗಂಟಿಜ್ಜಿ ಅಪ್ಪೆಗೆ ಮತಿ ಇತ್ತಿಜಿ ಅಮ್ಮೇರಿಗೆ ಪರ್ದು ಮತಿ ಇತ್ತಿಜಿ ಬರೇನ ಒಲ್ಪನ್ ಬರ ದೇವೇರ್ ಮುಂದೋಡು ಬರೆಸ್ತಾರೆ ಜಾತ ಬರೇನ ಈ ಕಾಕಾಜಿತ ಜಾತ ಕೊಡುದು ಆಯ್ತುಂಡಿ ದಾದಂಡು ದೆಟ್ಟಿ ಹಂಚುನುಂಡು ಅವು ಆಪುಂಡು ಅತೆ ಅಂಚ ಅನ್ನೆರದಕ್ಕೆ ಇನ್ನೊಂಜಿಂಚ ಮರ್ವಾಯಿ 4 ತಿರ್ಗಾತ್ ಮರ್ವಾಯಿ ಅತ್ಯ ಮರ್ವಾಯಿ ಎಂಚಿನ ಬಟರ್ನಾಕ್ಲು ಮರ್ವಾಯಿ ಮುಟ್ಟುವರೆ ಅವತ್ತಿ ಬಲಿಮೆ ಅನ್ಪುಣ ಉಂಡ ಅವು ಕವಾಡೆ ಅನ್ಪುಣಾಯ್ಕು ಮರ್ವಾಯಿ ಅಲ್ಪ ಕಡಲ್ದ ಕರೆಟ್ ಪೊಂಜವನಾಕುಲು ರಾಶಿ ಆಡ್ಬೇರತ್ತ ಅವು ಮರ್ವಾಯಿ ದಂಚನೆ ಮರ್ವಾಯಿ ದಂಚಿತ್ನ ಅತ್ಯ ಕವಾಡೆ ಅವೇ ಐನಿಂಚ ಮಲ್ತದ ಇಂಚ ಅಂಚಿಂಚಿ ದೀದ್ ಬಂಡೇರು ನಿಕ್ಕವು ಎಂಕಂಡು ಏನೇ ಎನ್ನ ಬುಡಿಯದ್ದಿ ಸೂರುಟೆ ಪೋತಾಲೆ ಐದು ಬುಕ್ಕ ಎನ್ನ ಒಂಜಿ ಮಗಳು ಇತ್ತನಲ್ಲ ಇಂಚಿಪ ತೀರ್ಂಡತೆ ಅಂದು ಪಳ್ಳಕಲ್ಲ ಆಲ ಒಂಜಿ ಪೊನ್ನೆ ಇತ್ತಳತ್ತ ದಾನ ಒಂಜಿ ಸಾಧಾರಣ ಏನು 3 ಸಾವಿರ ಬತ್ತಂಡೆ 3 ಸಾವಿರ ಅಂದಪ್ಪ ಸಾಧಾರಣ ಪ್ರಾಯೋಗ ಬತ್ತಿತ್ತ ಒಂಜಿ 12 13 14 ವರ್ಷ ಅನ್ನಕ ತೀರ್ಪು ಆಯ್ತು ಅಂದು ದಾನ ತೀರು ಸರಿಜ್ಜ ಅಂದು ಅಂಚ ಅವು ಆಲೆಗ ಅವು ಕುತ್ತೆ ಪ್ರಾಯ ಬತ್ತಂಡು ಇತ್ತೆ ಐಕೊಂಜಿ ಮದಿಮೆ ಆಪುನ ಒಂಜಿ ಪ್ರಾಯ ಬತ್ತದಿನ ಐಕಿ ಒಂಜಿ ಮದಿಮೆ ಆಪುನ ಕ್ರಮ ಮಲ್ಪು ಮದಿಮೆದ ಕ್ರಮ ಮಲ್ತಂದಂಡ ನಿಕ್ ಸುಖ ತೆಗೋ ಇದ್ದಿನ ನೆಮ್ಮದಿ ನಿಕ್ ನಿದ್ರೆ ಉರಿಯಾರೆ ಬುಡಂದು ನೆಕ್ಕೆ ಪನ್ಪುಣ ರಂಗ ನಮ್ಮರ್ದು ದುಂಬುದಕ್ಕಲು ಪ್ರತಿ ಒಂಜಿ ಕಟ್ಟಲೆ ಪಂಡದು ನಮಕ್ ಮಲ್ತೀತೇರಿ ಅಂದು ಒಕ್ಕಡತ್ತು ದಾಯೆ ಇಂಚಿನೆಕ್ಕೆ ಅತ ಕುಲೆಕ್ಕಲ್ನ ಮದಿಮೆ ಮಂಡದ ಒಂಜಿ ಹಿರಿಯಕ್ಕಲು ಮಲ್ತೀತೇರಿ ದಾಯೆ ನಮಕ್ ದೋಸ ಬರ್ರೆವರ ಬಲ್ಲಿ ಪ್ರತಿ ಒಂಜಿಲ ಹಿರಿಯಕ್ಕಲು ಮಲ್ತೀನೆ ನಮ್ಮ ಮೂಲ ಬತ್ತ ಪನ್ಪುಣತ್ತು ದುಂಬುದಕ್ಕಲು ಮಲ್ತೇರಿ ಅಜ್ಜನ ಟಾಳ ಜನರ ಪಂಡದು ಮಲ್ತೊಂದು ಒಪ್ಪನತ್ತಂದು ದುಂಬು ಮಾತ ಪನ್ನೊಂದಿತ್ತೆ ಪೊಕ್ಕಡೆ ಖರ್ಚು ಅನ್ಪುಣೆ ಅಂಚ ಅನ್ಪುಣೆ ಇಂಚ ಅನ್ಪುಣೆ ಇತ್ತೆ ಎಂಕ್ ಬಣ್ಣ ಎನ್ನ ಮುದ್ದೆ ಬಣ್ಣಗೆ ಎಂಕ ಅಂದಾಜ ಅವು ನಿಕ್ಲೆ ಬರ ಅಂದಾಜಾಪಣ ಇಂಚಿನ ಬರ್ತುಗಬಾ ಐಕತ್ತೆ ಎಂಚಿನ ಮಲ್ಪುನಿಂದ ಅಂಚಂಡ ಎಂಕವು ಐತ ಪೊದು ಎಂಚ ತೂಪುನೆ ಏರ್ ಎಂಚಿನ ಎಂಕ ಕೇನೇರ್ಲೆ ಎಡ್ಡೆ ಆಪುಜಿ ಬುಕ್ಕ ಮತ್ತ ನಮ್ಮ ನೆತ್ತು ನಾಯ್ದು ಗಡೆ ಅನ್ಪೇರಿ ಯಾನ ಎಂಚಂದ ಐಕ ಪೊದು ಉಂಡ ಅಂದಕ್ಕೆ ಐಕ ಈರೊಂಜಿ ಯಾನಿಜ್ಜನ ಯಾನ ನಿಕಲ್ ಕಂತನಕಲ್ನ ಬಂಗ ನಿಕಲ್ ಬುಲ್ತಂದ ಬುಲಿಪರ ಬಿಡುವೆ ನಾನು ಅಂದ ಎನ್ನ ಒಂಜಿ ಎನ್ನ ಮಗಳಿಗೆ ಒಂಜಿ ಪೊದು ಮಲ್ತಡ್ರಿ ಪೊದು ಮಲ್ಪಗ ಆಂಡ ಇತ್ತೆ ಪೊರ್ಲು ದಲ ಬೋಡುಂದು ಧ್ಯಾನ ಎಂಚತ್ತಲ್ಲ ತೊಂದರೆ ಒಂಜಿ ಮಲ್ತು ಬಿಡ್ಕೊ ನಮ್ಮ ಶಬ್ಬತ್ ಪೊರ್ಲು ಏರೆಗಿಯ ಪೊರ್ಲು ಬೋಡಾಯಿನಿ ಮದಿಮೆ ಆಪುನ ಪೊಣ್ಣಾಗತ್ತ ಅಂದೆ ಆಲು ಉಲ್ಲಲ್ಲ ಜೀವೋಡು ಬೊಕ ನಿಕ್ಕ ಪೊರ್ಲು ಕಟ್ಟೊಂದು ಎಂಜಿನ ಮುಂದಕ್ಕೆ ಉಪ್ಪಡಬಾರ್ದು ನಕ್ಕರಂಡ ಹೊರ್ಲು ಹೋತೆ ಆನತ್ತೆ ಆನ ಅವು ಅಂಚಾನ ಪುಜಿ ಅವು ಮದಿಮೇಗ ಪುರ ಬಾರಿ ಕ್ರಮ ಉಂಡು ಕುಲೆತ್ತ ಮದಿಮೇಗಲ ಅವು ಕ್ರಮ ಉಂಡು ಕ್ರಮ ಬಿಡ್ದು ಕುಲೆತ್ತ ಮದಿ ಏರುತ್ತೆ ಆನಲ ಕುಲೇನೆ ಆವುಡು ಬಕ ಪೊಣ್ಣು ಕುಲೆಕ್ಕ ಬಕ ಪೊಣ್ಣು ಕುಲೇನ ಮದ್ಮೆವಾರ ಆನಲ್ಲು ತಯಾರಾದು ಅಂತವರೆ ಬುಕ್ಕ ಪೊರ್ಲು ನೆಂಚ ಗೊತ್ತ ಕುಲೆ ಒಂಜೇ ಲೆಕ್ಕ ಅಂಚಾದು ಅವು ನಮ್ಮ ಊರುಡು ಪುರ ಅಪನ ವಿಷಯತ್ತು ಐಕೊಂಜಿ ನಮ್ಮ ಬೇಲೆ ಅಲ್ಪುಗ ನಮ್ಮ ಈ ಊರುಡು ಪೊಣ್ಣು ನಾಡ್ರ ಆನ ನಾಡ್ರ ಪುರ ಪೋಂಡ ಒಂದು ನಮ್ಮ ಪರ ಊರುಗು ಬೋಡು ದಯ ಅವು ಪುರ ಒಂಚೂರು ಕಟ್ಟಲೆದ ಕ್ರಮ ಆತ ನಮ್ಮ ಊರುಡು ಪುರ ಇನ್ನು ಮಲ್ತಂಡ ಕೆಲವೇರು ನಮ್ಮನ್ನು ತೂದು ಮರಲು ಅನ್ವೇರಿ ಅತ್ತ ಐಕ್ ಬೋಡದು ಒಂಜಿ ಬೇಲೆ ಅಲ್ಪುಗ ಯಾನು ಇತ್ತ ಈ ಪುರ ಪಿದಾರ್ದ ಬೈದಾನ ಎಂಕೇರುಲ್ಲೇರಿ ಇಲ್ಲ ಯಾನು ಪೋಯಿನಪ್ಪಗ ಒಂಜಿ
ಬಾಕಿಲು ನೆರುವಾತೆ ಒಂಜು ವಾರ ಕರಿ ನಂದಿ ಓಳು ಸೈತಿದೆ ಬೇತೆ ಎಲ್ಲ ನೆರ್ಪುನಕ್ಲಿದ್ದೀರಿ ಸರಿ ಅಪ್ಪಗ ನನ್ನ ಪೊರ್ತು ಮೀರ್ನ ಬರ್ಚಿ ಇತ್ತೇನೆ ಬಿದ ನಮ್ಮದು ನೆರ್ದು ದುಂಬುದ ಊರಿಗೂ ಹೋದು ಅಲ್ಪ ಮೀನಿ ನೆಕ್ಕ ದಾದಾನ ವ್ಯವಸ್ಥೆ ಪೂರ ಯಾನ ಮಲ್ಪೆ ಒಂಜಿ ಯಾನ ಕಲ್ತನೇ ಅವಡೊಂದು ಕಲ್ತನೆ ಇದೆ ಈಗ ಸಾವುಗ ನಿನ್ನ ಕಲ್ತನೆ ಕುಲೆಕ್ ಮದ್ಮೆ ಅಲ್ಪನ ಕಲ್ತನೆ ಇದೆ ಕುಲೆ ಲೆಕ್ಕ ಅಲ್ಪರಂಡ ಏತುಂಡು ಬಲ ಈರೊಂಜಿ ಎನ್ನಿದಿತ್ತೆ ನರಮನೆಗೆ ಪೊದ್ದು ನಾಡು ನೆನೆ ಬಾರಿ ಬಂಗಾಂದಿ ಕುಲಿಕ್ಕಲಿಕೊಂಡು ಪೊದ್ದು ನಾಡು ಬುಕ್ಕಲ ಬಂಗಾನ ದೇವರ ಒಂದು ನಮಕ ಬೋಡಿತನ ಮಾರ ಒಲ್ಪಡದ ಬಿದಾರ್ದ ಮಾರ ಒಂಜಿ ಅನ್ನೊಂಜಿ ಒಂಜಿ ಪದ್ಯ ದಿವ ಒಂಜಿ ಒಂಜಿ ದಾಯ್ತಲ್ಲ ಮಲ್ತಿದ್ರು ಸಯ್ಯದ ಆಣ ಮಾರ ಪೊರ್ತುಲ ಮೀರೊಂದು ಬತ್ತಂಡು ಅಂತೆ ಅದಾವು ಅಲ್ಪ ಒಂಜಿ ಇಲ್ಲು ತೋಜು ಬಲ ಬಲ ಯಾರು ಇಲ್ಲಲೇ ಇಲ್ಲಲ್ಲಿ ಯಾರು ಯಜಮಾನ್ರೇನು ಸ್ವರ ಬೋತು ನಾನು ಕುಯ್ ಕುಯ್ ಕೇಂಡು ಯಜಮಾನ್ರ ಅತ್ಯಾವು ಪೊಂಜವನ ಸ್ವರ ಓ ಪೊಂಜವ ಒಂದು ವರ ಬಿದೈ ಬರೋರಕ್ಕೆ ಬಾಜೆ ಲಾಪುಂಡು ಒಂಜ ಅಸರ್ಗದಾಳ ಕೊಡ್ರು ವರ ಕೊರಂದೆ ಪುಚ್ಚೆ ಕೊಂಚ ಸಣ್ಣಿ ಮಿರ್ದು ಬಾರೆ ಒಂಜಿ ಕಂಕನೆ ಆಡೊಂದೆ ಏರಿ ಪುಚ್ಚೆಗೆ ನಿರ್ಣ್ಯ ಪುಚ್ಚೆ ಅಂಚನೆ ಪುಚ್ಚಲೆ ಎಣ್ಣೆ ಇಲ್ಲ ಒಂಜಿ ನಾಲು ಉಲ್ಲ ಅವು ಒಂಜಿ ಕಿನ್ನಿದಿದ್ದು ಅವು ಐದು ಒಂಜಿ ಬೀಸಲೆಲ್ಲ ದಿಯರಡು ಪೂಜೆ ಮಗತು ಆಡ್ತು ಅಂಚ ನಿನ್ನ ಇಲ್ಲಲ್ ಪುಚ್ಚೆ ಏತುಂಡೊಂದು ಕೇಂಡ ಪುಂಜು ತಾಂಡಲ ಪುಚ್ಚೆ ಈ ದಾಯ ದಿಂಜ ಲಾಗ್ಯಾರ ಅಣ್ಣ ಏರು ನಿಕ್ಲ ನೀರು ಏರಿಕೆ ನೀರು ಯಾನು ಸುರುಕು ನೀರು ಪರ್ಲೆ ಉಡಲ್ ತಂಪು ಮಾಡ್ತಲ್ಲೆ ಬೊಕ್ಕ ಪಾತಾರ ಕಾಲೆ ಆರಿ ಚೀಪ್ಯದ ನೀರು ಮಾರ ಬೊಂಡದ ನೀರ್ದ ಲೆಕ್ಕ ಉಂಡು ಎಂತ ಉಂಡಿಯ ನೀರು ಎಂತ ಉಂಡು ನೀರು ಕರ್ಮ ಇರ್ ಮಂಗೆ ಅಂತಾನೆ ಚಾಪೆವು ಇರ್ ಬೊಂಡದ ನೀರು ಬಣ್ಣ ಸೈಡ್ ಬರ್ನಿ ಎಂಕ್ ಬೋಡಿಚ್ಚ ಅವು ಬಾಜೆಲ್ದ ಪೊರ್ತಗು ಆ ಖಾಲಿ ನೀರ್ಲ ಬೊಂಡದ ನೀರ್ದ ಲೆಕ್ಕ ಹಾಪುನು ಒಂದು ಪಣ್ಣ ಕೊರ್ಪಣಕಲ್ಲ ಮನಸ್ಸಾತೆಡ್ಡೆ ಅಂತ ನಾವು ಇಂದು ಯಾನ ನೀರು ಕೊರಿ ಅಂಡ ಒಂಜಿ ಪಾತರೆಗೆ ನೊಲಿಯ ತಾನೆ ಬತ್ತರೆ ಇಂಚಿ ಪೋಪರ್ ನಿಕುಲೊಂಚಿ ತಾನೆ ಬತ್ತರ್ ಇಂಚಿ ಪೋಪರಿ ನಿಕುಲೊಂಚಿ ಮೋನೆ ಡೈಸಿರೋ ಇಜ್ಜಿದಾಯೇ ಮೋನೆ ಡೈಸಿರೋ ಇಜ್ಜಿದಾಯೇ ಯಾನ್ ತೋಜವೆ ಸಾರಿ ನೇನೆ ಪಾದೆರು ನತ್ತಿ ಯಾನ್ ತೋಜವೆ ಸಾರಿ ನೇನೆ ಪಾದೆರು ನತ್ತಿ ಊನದಾಂತೆನಿ ಪನ್ವೆಕೇನಿ ಊನದಾಂತೆನಿ ಪನ್ವೆಕೇನಿ ದಾನೆ ಬತ್ತರಿಂಚಿ ಪಣುವರಾ ತೂನಗ ಒಂಜಿ ಮಲ್ಲ ಜನತ ಲೆಕ್ಕ ತೋಜುವ ಮಲ್ಲ ಜನನೇ ಇಟ್ಟದಲ್ಲ ಅನುಮಾನನೇ ಇಜ್ಜಿ ಅಂಡೆ ಅಂಚ ಅಂದ ನಿಗ್ಲ ಗುರ್ತಾರ್ಥ ಇಜ್ಜಿ ಇಪ್ಪರ ಸಾಧ್ಯಲ್ಲ ಇಜ್ಜು ಅನ್ಕ ಅಂಚ ಅಂದ ನೀರು ಕೋರೋಡು ನಂಡ ಗುರ್ತಾರ್ಥದಲ್ಲ ಬೋಡುಂದಲ್ಲ ಇಜ್ಜಿ ಅಂಚ ಅಂದ ನೀರು ಪರ್ದು ನಿಕ್ಲ ಮೋನೆ ತೂನಗ ಮೋನೆ ಒಂಜಿ ನಮ್ಮನೆ ಬಾಡ್ ಲೆಕ್ಕ ತೋಜುಡು ಎನ್ನ ಮೋನೆ ಅಂಡಲ ತೊಂದರೆ ಅಜ್ಜಿ ಈ ಮೋನೆ ಯಾ ಮೋನೆ ಅಂಚಲತ್ ಒಲ್ತೋ ದೂರ ಹೊಡ್ದು ಬತ್ತದು ಒಂಜಿ ಬಚ್ಚಿಲ್ ಅರಪ್ಪಾಯಿ ಬಾರಿ ದೂರ ಹೊಡ್ದು ಬತ್ತ ಆತ ಕಂಡ ಬಟ್ಟೆ ದೂರ ಹೊಡ್ದು ನಡತ್ತು ಬೈದಾರ ನಡತ್ತೊಂದೆ ಬತ್ತನು ಒಂದು ದಾಣೆ ಬತ್ತಾರ ಇಂಚಿ ನಾನ ನಿಗ್ಲು ಪೋಪಿನಿ ಒಂಚಿ ನಿಗ್ಲಿಗೆ ದಾಣೆ ಎಲ್ಲ ಸಾದಿ ತತ್ತದು ಬತ್ತಾರ ದಯವಂಡ ಕೆಲವು ಊರುಡು ಕೆಲವು ಸರ್ತಿ ಸಾದಿ ಗೊತ್ತು ಜನ ಒಂಜಿ ಇಲ್ಲಡೆ ಪೋಪುನ ಅಂದುಂಡು ಅಂಚ ದಾಣೆ ಎಲ್ಲ ತಿನ್ನಂಡ ಏನಂಡ ಕೇಳ್ನೆ ನಿಗ್ಲೆಗ್ ಈ ಊರ್ದ ಸಾದಿನೊಂಜಿ ಅನ್ ತೋಜಾವೆ ಎಂಕ್ಲೆನ್ ತೂನಾಗ ಸಾದಿ ತತ್ತನಕ ಲೆಕ್ಕ ತೋಜುವನ ದನಿಕುಲೆ ಪೊಂಜೋ ಚೂರು ಅಧಿಕವರ ಸಂಖ್ಯೆ ಅಂದತಿ ದಯಿಗೆ ಇದನ್ನ ನೀರು ಕೊರ್ದು ಸೀದಾ ಮಣಿಪಂದೆ ಹುಲ್ಲುನ ಬಿಡ್ತು ನಮ ಓಡಿ ಒಪ್ಪನಕ್ಕಲು ನಿಕ್ಲಿದ ಈ ದಾಯಿ ಪುಂಜೋಗು
ಅವೇ ಪನ್ಪುನ ಅವು ಮಿಕ್ಕ ಅಧಿಕ ಪ್ರಸಂಗ ಇಲ್ಲಿ ಅಂಚತ್ತು ಅವು ಕೆಲವು ಪೊಂಜೋಣಕಲ್ನ ಕ್ರಮಣೆ ಅಂಚೇನೆ ಒಂಜಿ ನಾಲ್ ಕೆಲವು ಮಾತ ಒಂಜಿ ಇಲ್ಲಲ್ಲ ಪೊಂಜೋಣಕಲು ಒಂಜೇ ನಮ್ಮನೆ ಇಪ್ಪೇರ ಕೆಲವು ಪೊಂಜೋಣಕಲಿಗೆ ಪಾತೆರ್ನ ಅಭ್ಯಾಸ ಒಂಜಿ 4 ಜನ ಪಾತೆರ್ನ 4 ಜನ ತೊಟ್ಟು ಬೆರವನ ಒಂಜಿ 4 ಜನ ಸುಖ ಕಷ್ಟ ದಾನೆ ಎಂದು ತೆರಿಯೋಣ ಇಂಚಿನ ಒಂಜಿ ಎಡ್ಡೆ ಗುಣತ್ತ ಪೊಂಜೋಣಕಲು ಇಪ್ಪೇರ ಅವು ತಪ್ಪೊಂದೆ ಬಂದ್ರೆ ಆಪಜಿಂಬ್ಯ ಪಾತೆರ್ನ ಹೆಜ್ಜಿನ ಪೊಂಜೋನ್ ಪೇರ ಅಂದು ಅತ ನಿಗ್ಲೆಗ್ ಪೊಂಜನಗಲ್ದ ಪಾತೆರ ಬಲ್ಲಿಂದಲ ಅತಿ ಎಂಕದಾಲ ತೊಂದರೆ ಜಾಯ ಪೊಂಜೋಣಕಲ್ದ ಪಾತೆರ್ನ ಒಂಚೂರು ಕಮ್ಮಿ ಓ ಅಂಚ ನಿಕ್ಲೆ ಚೊರೆ ಮಲ್ತೊಂದುಲ್ಲ ಎಂಕದಾಲ ತೊಂದರೆ ಜಿ ಆಯ ಒಂಚೂರು ಪೊಂಜೋಣಕಲ್ದ ಪಂಡ ಆಗದ್ದು ಎಲ್ಲಿರ್ದು ಇಂಚ ಅಂಚೇನೆ ಪೊಂಜೋಣಕಲ್ದ ಬಾರಿ ಆಯ ಕಮ್ಮಿ ಪಾತೆರ್ನ ಅಂತ ಒಂದು ಪಂಡ ಪಂಡ ಒಂದು ಮುಲ್ಪ ಬಂಗಾರಪುರ ಅನ್ಪಣೆಗೆ ಎಂದರೆ ರೇ ಬಂಗಾರಪುರತ್ತ ಗುರಿಕಾರೆಯನ್ ಬಂಗರಾಯಿ ಎಂದ ಬುದಾರೆಯನ್ನ ಬಂಗೋಡು ರಾಯಿನತ್ತು ಬಂಗರಾಯಿ ಎಂದ ಬುದಾರ ರಾಯರ ರೆಂಕೆ ಕಟ್ಟೋಡು ರೆಂಕೆ ಉಂಡ ಇಜ್ಜತ್ತ ಬಂಗರಾಯಿ ಎಂದ ಬುದಾರ ಬಂಗಾರ ಲೆಕ್ಕಂತ ನರಮಣಿಯನ್ ಊರ್ದಾಕಲು ಪೂರ ಬನ್ಪೇರು ಇಂಬೆ ರಂಗರಾಯಿ ರಂಗರಾಯಿ ಪಾಯ್ನೆ ಕೈರ್ ಬಂಗಾರಾಯಿ ಅಂಡ್ ರಂಗಾರಾಯಿ ಕೊಂಚ ಗುರ್ತೆ ನಿನ್ನಾತಿಗೆ ರಾಪುಣ್ಣ ಮಾರೆ ಏನಡ ಪಂಡ್ರದಾಲೆಜ್ಜ ನಿಖಿಲ್ ಅಮ್ಮೆ ಮಗೇನ ಅತ್ತು ತೂಣ ಕಂಚ ತೋಜುನ ಅಮ್ಮೆ ಮಗಲೆಕ್ಕ ಅತ್ತು ಬಂಗಾರಾಯಿ ರಂಗರಾಯಿ ಅನ್ನೆ ಮಿಗ್ಗೆ ಇಜ್ಜಿ ಎಂಕಲ್ನ ಊರ್ದಾಯನೆ ಎಂಕ್ ಮೆಗ್ಗೆಲೆ ಕಣಿ ಎಂಕಲು ಪೂರ ಊರುಡು ಪೂರ ಅನ್ನ ಮೆಗ್ಗೆಲೆ ಕಣಿ ಪಡಿ ಪಡಿ ಒಂದು ಎಂಕಲೊಂಜಿ ಬೇಲೆ ಎಪಿದಡ್ನ ಅಂದು ದಲ ಬತ್ತಿ ಮುನಿ ಬೋಡಿತ್ತ ಬತ್ತಿ ಗತ್ತಪ್ಪ ಕತ್ತಿ ಮುನಿ ಬೋಡಿ ಮಾರ್ಗದ ಬೇಲೆ ಅಯ್ಯೋ ದೇವರೇ ಎಂಕ್ಲೆನ್ ತೂಣ ಮಾರ್ಗದ ಬೇಲೆ ತಕೊಲೆಕ್ಕ ತೋಜು ಅತ್ತು ಒಂಜಿ ಬೇಲೆಗೆ ಪಿದಾಡ್ನೆ ಗಂಚ ತೋಜುನ ಮಾರ್ಗದ ಬೇಲೆ ಪಿದಾಡ್ಲೆಕ್ಕ ಅತ್ತು ಮಾರ್ಗಪುರ ಗರ್ತ ಅಪ್ಪಂಡ ಏನಂತೂನಗ ಮಾರ್ಗದ ಬೇಲೆ ದಾಯಲೆಕ್ಕ ತೋಜುನ ತೋಜುನ ಯಾನ್ ದಾಯಕೆ ನಿಮೆಂಟ ಮಾರ್ಗದ ಬೇಲೆ ಒಂದುಂಡು ಅಲ್ಲ ಈರು ವಯಸ್ಸೊಂದರ ಅಂಚದಲ್ಲ ಅಂಚತ್ತಪ್ಪ ಪಂಡ ಎಡ್ಡೆ ವಿಷಯ ಅಂಡ ಪನೋಲಿ ಕೆಲವು ಪುಂಜೋಣಕಲ್ದ ಕೆಲವು ವಿಷಯಲೇನು ಪನೋಲಿಯ ಬೊರ್ಚ ಅಂದ್ರೆ ಎಂಕಲ್ನ ಮನಸ್ಸುದಲ್ಲ ಒಂಜಿ ನಾಮು ಸಾಪುಣ ಬಂಗದ ಬೇಲೆ ಅದು ಬಂಗದ ಬೇಲೆ ಅಂದತ್ತಿ ಅಂದ ಕೆಲವು ಪೊಂಜೋಣಕ್ಲೆಗ ಇನ್ನು ಕೇಂದ ಅಂಚ ಈ ಜಂಕಂಚದಲ್ಲ ಯಾನ್ ಸಾಧಾರಣ ಎಂಚಿನೆಲ್ಲ ಕೇಂದ್ರ ಸೈಸೋನು ಕೇಂದ್ರ ಪಂಡ ಇಂಬಿಯ ರಂಗೆ ಎಂದು ಅಂದಾಜಾಡ್ ಇಂಬಿಯಾಗ ಒಂಜಿ ಪೊಣ್ಣು ಬಾಲ ಎತ್ತಂಡು ಎನ್ನ ಮಗಳಿಗೆ ಎಂಕ್ಲಂಚ ಒಂಜಿ ಪೊದು ನಾಡು ಒಂದು ಪಿದಾಡ್ನೆ ಓ ಇತ್ತನಿಗ್ಲು ಪೊದುತ್ತ ವಿಷಯ ಅಂದೇನೆ ನಮ್ಮ ಬುಕ್ಕೊರೆಡ ಪನೋಡು ಅದಾಯ ಗೊತ್ತುಂಡೆ ನಮ್ಮ ಇತ್ತ ಒರಿಯಡ ಪಟ್ಟುಂಡ ಇಂಚಿನ ವಿಷಯ ಪೂರ ಇತ್ತ ಅಕ್ಲಿಗೆ ಎಲ್ಲ ಉಳ್ಳೇರ ಗೊತ್ತಿತ್ತ ಉಳ್ಳೇರ ಅಂದ್ ಮಗಲ ಮಗಲ್ ಮಗಲ್ ಸಾಧಾರಣ ಏತು ಪ್ರಾಯ ಸಾಧಾರಣ ಪ್ರಾಯ ಅಂಡ ಒಂಜಿ 22 ಕುಜ್ಜನ ಉದ್ದನ ಸಾಧಾರಣ ಒಂಜಿ ಎನ್ನಾತೆ ಯಾಪಂಡ ಮುಲ್ಪ ನಮ್ಮಲ್ಪ ತಿರ್ತ ಇಲ್ಲ ಲಿಂಗಪಣ್ಣೆ ಎಂದುಲ್ಲೇರು ಅರ್ನ ಮಗಕ್ಲ ಪೊಣ್ಣು ನಾಡೊಂದುಲ್ಲೇರು ಸರಿಗಟ್ಟ ಆ ಒಂದು ಇಜ್ಜಿ ಅದನ್ನೊಂಚೂರು ಸಮಸ್ಯೆ ಮಾತ ಪಣ ಎತ್ ಕಲ್ತದೆ ಜವನಿ ಉಡುಗೆ ಬಾರಿ ಎಡ್ಡೆ ಗುಣತ್ತೈ ಓಡ್ತಿನಾತ್ ಪಂಡ ನಂಬೇರು ಎದುರ್ದ ಬಾಕಿ ಮಾರ ನಿಗ್ಲು ಕಂಡ ಕಡತ್ತಿದ್ದಾರೆ ಒಂದು ತೋಡ್ದಲ್ಪ ಅಲ್ಪರ್ದು ಶುರುವಾಯಿನ ಕಂಡಂದಿ ಊ ಈ ಕಟ್ಟ ಪುನಿ ಮುಟ್ಟ ಅಕ್ಳಿಗೆ ಅಮ್ಮೆ ಪರ್ಪುಜಿ ಮಗಿಲ ಪರ್ಪುಜಿ ಅಜ್ಜರ್ ಮತ ಪರವಂತೇರು ಬಂಡ ನಿಮ್ಗೆ ಆನನ ಅಜ್ಜ ಓ ಪಂಜವು ಅಂತೆ ಏನಡ ಬಾತೆರ್ಲಿ ಬಜ್ಜೆ ಉಂಡು ತೋಟ ಉಂಡು ಅಂತೆ ಬಜ್ಜೆ ಉಂಡು ಆನಗೇತ್ ಬಜ್ಜೆ ಉಂಡು ಓ ಅಮ್ಮೆ ತೋಟ ನಿಕ್ಕಲ ಸಾವುಗಾಯ ನಲ್ಲೆ ತಾತನ ಅಂದೆ ನಿಕ್ಕಲ್ ಬಾತೆರ್ ಯಾಂದಾಯ ಮೂಲು ಅಂಚ ತಮ್ಮೆರಡು ಏತ್ ಬಜ್ಜೆ ಉಂಡು ಅವು ಮಗಷ್ಟಲ್ಲ ಎತ್ತಿರವಿಯೇ ಈ ಪಂಜೌಲಂಜಿ ಆಯ್ ಕೇನ್ನಕ್ ಒಪ್ಪಸಲ ಮಗನ ಬಜ್ಜೆ ಅಂಚತ್ತೆ ಬೇರೆ ಎತ್ತಿನಾವು ಗುರುಕಾರ್ರೆ ಎಂಜಿನ ತುಳಿತೆ ಪೊದ್ದು ಬಣ್ಣಗ ಆತು ಸುಳಾಬಡ ಎಲ್ಲರೂ ತೂಳೆ ಆನಂದ್ ತೂಳೆ ಆನಂದ ಪಾತೇರಿ ಓ ಪಂಜೌ ಒಂಚೂರು ಮನೆ ಪಂದ ಉಂಟಲೆ ಪಾತೇರ್ನ ತಮ್ಮಲು ಬೊಲ್ದ ಕಪ್ಪ ಬೊಲ್ದಲ್ಲಿನ ಆನೆ ಬೊಲ್ಲೆನಲ್ಲಿ ಒಂಜ ಎಣ್ಣೆ ಕಪ್ಪದು ಇಂಜ ಬೊಲ್ಲೆನತ್ತು ಎಡ್ಡೆ ಗುಣತ್ತೇ ಮಾತ್ರ ಅದು ಎಣ್ಣೆಡಿ ಕೆಲವು ನಮ್ಮನೆದ ಎಣ್ಣೆ ಎಳುಪ ಕಪ್ಪುದ ಎಣ್ಣೆ ಎಳಪುಂಡು ಅಂಚ ಎಣ್ಣೆ ಕಪ್ಪುನಂದ ವಾ ಅತ ನಿಕ್ಕಲ್ ಪಾತೇರ್ ಪಾತೇರ್ದು ಬೊಕ್ಕ ನಿಕ್ಕಲಿಗೆ
ಪುರ್ಸತಾನಾಗೆ ನಲ್ಲೆಪ್ಪಲೆ ಬರ್ತಾರೆ ಅಂಚತ್ತ ಗುರಿಕಾರೆ ಚೂಡು ಬಲೆ ಈರ್ ನಾಟು ಬೋಡು ಬಗ್ಗ ಏನನ ಎಂಚಿನ ಅಡ್ಡಡು ಗೋಡೆನು ಉಂತ ಇಲ್ಲಕ ಉಂತಾದಾರ ಪಾತರ ಉಡು ಪೂಜಾರ ಚತ್ತು ದನಿಕುಲು ಇತ್ತು ತುಲೆ ಇತ್ತೆ ಮಗಲ್ ಎನ್ನತ ಅಪ್ಪಗ ಯಾನೊಂಜಿ ಸರಿ ತೆರಿಯೋ ನೋಡ್ಚ ಈರ್ತೆ ಎಲ್ಲೆತ್ತೆ ಈರ್ ದಾದನ್ಲ ಪಟಕ ಅಂಚಿಂಚಾಂಡು ಅಪ್ಪಗ ಏರ್ ಜನ ಐಕೆ ಅಂಚನೊಂಜಿ ಸುರುಕೊಂಜ ಇದಿನ ಸಂಗದಲ್ಪ ಸಂಕಪನ್ನನ ಮಗನ ರತುದೋಡ ಸಂಕಮಾಲನ ಮಗನು ಓಡೆ ತೂಪುನ ಓ ಪೊಂಜವು ಅತ ಅಂಚತ್ತ ರಡ್ಡು ಪೊಂಜವು ಇಂಚ ಇತ್ತದೆ ಈ ನಮ್ಮನೆ ಬಾಯಿ ಪೊಂಜವ್ನ ಅಂಚತ್ತ ಯಾನ್ ದಯ ಬಣ್ಣ ಯಾನ್ ಪನ್ಪೆ ಉಂತಲೇ ಈರು ಸಂಕಪ್ಪಣ್ಣನ ಮಗನ ಲಿಂಗಪ್ಪಣ್ಣನ ಮಗನ ಏರೆಗ ಮದ್ನಾಲ್ಪನ ಏರೆಗ ಆಯನ ಮಗಲ್ ಸೈತಂಡು ಏರ್ನ ಸಂಕಪನ್ನನ ಸಂಕಪ್ಪಣ್ಣನ ತಾಯಿಗೆ ಇಂಗ್ಯಾನ ಮಗಲ್ ಸೈತಂಡು ಮಗಲ್ನ ಕುಲೆಕ್ ಮದ್ಮೆ పొద్దు నాటిర తెంచ లింగపన్నన మగే తీర్దేత సమయ ఇర్పన్న ಓಯ್ ಅಜ್ಜಿ ಒಳ್ಳೆನ್ನ ಯಾನ್ ಇಂದು ನಿಕ್ಲು ಜೀವ ಉಳ್ಳೆನಾ ಕುಲೆಕ್ ಮದ್ಮೆ ಅಲ್ತ ಕೊರ್ಲೆ ಪಾತೆರೆ ರತೈತೆ ಬಜ್ಜ ಇಂಡತ್ತ ಕುಲೆಟ್ಟ ಬೋದು ಕೊರ್ಲೆ ಬಜ್ಜ ಇಂಡು ಗೊರಿಕಾರ್ರೆ ಮಂಡೆ ಸಮಾಜನ ಲೆಕ್ಕಾರ್ದಿಂಚ ರಬ್ಬೈದಿ ಒಂದು ಲೆಪಂಜೋ ಅವನೊಂದು ಗುರಿಕಾರ್ರೆ ಎಂಕ್ ಸುರುಗು ಪಂತಾರ ಮಗ ತೀರ್ವತನ್ನು ಅಂತಾರ ಇಜ್ಜಾತ ಅಂಚ ಎಂಕುಲು ಕುಲೆಕ್ಕೊಂಜಿ ಪೊದುನಾಡು ಒಂದು ಬಿದಡ್ನಿ ಇಂಬ್ಯಾನ ಮಗಲ್ನ ಕುಲೆಕ್ ಅವು ಇತ್ತೈಕ್ ಬೇತೆ ಊರುಡಿತ್ತನ ಆನು ಕುಲೆನೇ ಆವುಡು ಐಕ ಆನನ ಮದಿಮೆ ಅಲ್ಪ ರಾಪುಜಿ ಅವು ಕುಲೆತ್ತ ಮದಿಮೆಗೆ ಕೆಲವು ಕ್ರಮಕ್ಕುಲ್ಲ ಗೊತ್ತಾಂಡಿ ಆ ಕ್ರಮತ್ತಲ್ಲೇ ಕಣೆ ಮದಿಮೆ ಆವುಡು ಎಂಕ್ಲೆಗಿತ್ತ ಬೊಟ್ರಾಸ ಎಂಕ್ಲು ಪೊದುನಾಡೊಂದು ಬಿದ್ದಾರ್ದ ಎಂಕ್ಲೆಗು ಕುಲೆನೇ ಸಿಕ್ಕೀಜಿ ಆನು ಕುಲೆ ಈ ರೀತಿನ ಲಿಂಗಪ್ಪಣ್ಣನ ಮಗೆ ಸಂಕಪ್ಪಣ್ಣನ ಮಗೆ ಎಂದು ಪನ್ಪರತ್ತ ಅಂದ ಓ ಪೊಂಜೋ ಖುಷಿ ಆಡೋತು పొద్దు తిక్కును ಇತೆಂದು ಕುಲೆ ಆನು ಕುಲೆ ಪೊಣ್ಣು ಕುಲೆನಾ ಎಂಕಲ್ನ ಪೊಣ್ಣು ಕುಲೆ ಪೊಣ್ಣು ಕುಲೆ 24 ವರ್ಷ ಅಂಡ್ 24 ತುಲೈಡ್ 25 ತಗೊಂಡು ಅಲ್ಲಿ ಸೈನಾಗ ಏತ ಪ್ರಾಯಲಿಗೆ ಸೈನಾಗ ಸಾಧಾರಣ 15 ವರ್ಷ 15 ಸರಿ ಅಂದ್ ಇತ್ತೆ ನಿಕ್ಲು ಪನ್ನಗ ಎಂಕ್ಲು ಒಂಚೂರು ದೆತ್ತ ಬಗ್ಗೆ ಪಾತೆರ್ ಕಂಡಪಡು ಒಂದು ನಿಕ್ಲ ಬರಿಯೋ ಬಲ್ಲ ಎಂಕ್ಲ ಪಡ್ಡೆ ಕಡಲ ಬರಿ ದಾಯಿ ಐತೆ ಎದುರು ಪೊಯ್ಯಜ್ಜ ಐತಲ್ಲ ಫನ್ ಪೊಯ್ಯದ ಬರಿ ಬರೀಕೆ ಎನ್ನತ ಕಡಲ ಬರಿ ಕಡಲ ಬರಿ ಬಂದ ಅಂಚತ್ತು ಮಾರೆ ಅವು ಜಾತಿ ಕಟ್ಟು ಪುರಪ್ಪು ಬರಿ ಅಂಚ ಬರ ಒಂಜಿ ನೆಟ್ಟು ಬರ್ಪು ಎಂಕಲ್ನ ಜಾತಿದ ಬರಿ ಇರಗಿತ್ತ ಎನ್ನ ಬೋಡ ಎನ್ನ ಬುಡಿಯತ್ತಿನವ ಎಂಕಿತ ನಿಕ್ಲ ಬರಿಯೋ ಉಂದಾಡ ಬರಿ ಎಂಕ್ಲ ಸುಂದರನ್ನ ಬರಿ ಸುಂದರನ್ನ ಎತ್ತಿ ಕುಂದರನ್ನ ಬರಿ ಕುಂದರನ್ನ ಗಣೇಶ್ ಕುಂದರತ್ತಿ ಕುಂದರನ್ನ ಬರಿ ಉಂಡವು ಕುಂದರನ್ನ ಬರಿ ನಿಖಲ್ ನಾವು ಎಂಕ್ಲ ಪೆರ್ಗನ್ನ ಬರಿ ಇತ್ತೊಂಜಿ ಸಮಸ್ಯೆ ಉಂಡ ಯಾನ್ಲ ಇತ್ತೆ ಕೆಲವು ಎಂಕ್ಲ ಬಾರಿ ಸಮಸ್ಯೆಲಿತ್ತ ಯಾನ್ಲಂದೇನೆ ನಾಡೊಂದಿತ್ತೆ ಬಹುಶಃ ಎನ್ನ ಕುಟುಂಬದ ದೈವನೇ ನಿಕ್ಲೆ ನೀಡಿ ಕಣ ತಿನ್ನದಣ್ಣ ನನ್ನ ದೈವ ಕೊಣತ್ತನತ್ತು ಎನ ನಿಂಬೆ ಪಂತೆ ಮುರಣಿ ಆನಿ ಒಂಜಿ ಬರೋಡಿ ಇನಿ ಒಂಜಿ ಬರೋಡಿ ಬಂತೆ ಅಚ್ಚತ್ ಯಾನ್ ಎನ್ನಿನವು ದಯನ್ನಂಡ ಯಾನ್ ಏತ್ ಬಂಗ ಬರ್ತದೆ ಏತ್ ದೈವದ ಎದುರು ಬುಲ್ತದೆ ಎಂಕೆ ಗೊತ್ತು ಎಂಕ್ಲ ಒಂಜಿ ಆನ ಮಗಿ ಇತ್ತನೆ ಆ ಎಲ್ಲ ಈ ಲೋಕನು ಬುಡ್ದ ಆ ಲೋಕ ಪೋಯೆ ಆಯ್ ಇಂಚನೆ ಗಾಡಿಟ್ ಪೋಪುನ ಇಪ್ ಜೋಕ್ಲೆ ಪಂಡ ಅರ್ಥಾಪಜಿ ಏತೋರ್ಸ ಅನ್ಬೋದು ಐತಿ ದಾಂಡಿ ತೊಂಜಿ ಎಲ್ಲೆಲ್ ಮರ್ಷಾಂಡ್ ಆಂಡ ಇತ್ತೆ ಎಂಕ ಅವ್ವತ್ತಾಪುನಿ ಇತ್ತೆ ಎನ್ನ ಕಣ್ಣ ನಿತ್ತದು ಆರಾನ್ಲ ದೆನ್ನ ಮಲ್ತುದೇರಿ ಆರ ಐತೆ ಬೆರಿಕೊಂಜಿ 2 ವರ್ಷ ಗಾರಿನ ಕಾರ್ಲ ಬೋತಿ ಆರೆಂಚ ತೀರ್ನ ಓರಿ ಆರು ಒಂದು ಮರ ಕಡ್ಪೆರೆನಲ್ಲಿ ಗೆಲ್ಲು ಗಡ್ಪನಗ ಗೆಲ್ಲು ಬಿಡ್ದ ನಿಖಲ್ನ ಅವೇ ಕುಟುಂಬ ದಾದನ ಇನ್ನೊಂದು ತುಲಿ ಪೂರ ಮಗೆ ಗಾಡಿ ಬಿಡುದು ಸಹಿತ ಅಮ್ಮೆ ಮರಡ್ದು ಬಿಡುದು ಅಪಮೃತ್ಯು ದಾದನ ಒಂದು ದೋಷ ಇಪ್ಪಡು ಮಲ್ಪಗ ಮಾರ ಅಂಚ ದೇವರದೈತ ಕೈಕ್ ಬೋಡನ್ನು ಪರಿಹಾರ ಪುರ ಮಲ್ತ ಅಂಡ ಸಮಸ್ಯೆ ದಾದ ಬಂಡಿ ನಿಖಲು ಸಾವು ಮಾಡ್ತೀನಿ ಸಾವು ಬರ್ಡಿ ತೊಂದರೆ ಮಾತೆರೆಗಳ ಚಟಂಬಡೆ ಬರ್ತಿ ಗೊತ್ತ ಆಂಡ ಮೂಲ ಸಮಸ್ಯೆ ದಾದಗೆಂಡ ಎನ್ನ ಮಗಕ್ಕಿತ್ತೆ ತೀರುಬೈನಾಗ ಆಗ ಪ್ರಾಯ ಬತ್ತಿ ಕೊಂಚ ಮದಿಮೆ ಮಲ್ಪೋಡು ತೋಜಿದನು ತೋಜಿದಂದೆ ಪೊಣ್ಣು ಕುಳೆ ತಿಕ್ಕೊಡತ್ತ ಒಂದೊಂಜಿ ಮಲ್ಪಲೆ ಎಂಚಿನ ಮದಿಮೆದವಳು ಇಂದೊಂಜಿ ದಾಯ ನಮ್ಮ ಬಾಯಿ ಬಿಡ್ತು ಕೆಲವು ವಿಷಯಕ್ಕೆ ಏನೋಡಾಪುಂಡು ಇತ್ತೆ ಒಂಜ ಆಪುಂಡ ನಮ್ಮ ಇತ್ತ ಮೂಲಿಂದ ನಂಜಿ ಪಾಪು ವಾಂಡ ದಾನೆ ಪಾಪು ಮುಲ್ಪದಾಯ ಪಾಪು ವಾಡಿನಿ
ಮುಲ್ಪ ಪಾಪ ವಾಡ್ರ ಸಾಧಿ ಅಂಚತ್ತೆ ಸಂಬಂಧ ಅಲ್ಪಗಂದು ಈರ್ಲ ಹೊರ ಬಾತೆ ನಿಕ್ ದಾನಿ ಮುಂತ ಮಾರೆ ಜವನಿಂಚ ಕಪ್ಪುಗೆ ಕಪ್ಪ ಬಲ್ದಕೆನೆ ಕಪ್ಪು ಬಲ್ದು ದಾಯ ಮಾರೆ ನಿಕ್ ಆಂಡಲ ಅಂಜೆ ಅಂಜೆ ಲೆಕ್ಕ ಬಣ್ಣ ಉಂಡ ಮಾರೆ ಆಂಡಲ ಹಾಲು ಒತ್ತು ನೋಡಿ ಚಂಜ ಇಂದು ಈರ್ನ ಮಗಿ ಸೈನಾಗೆ ಏತು ವರ್ಷ ಆಗಿತ್ತು ಒಟ್ಟು ಪ್ರಾಯ ಏನಿತ್ತು ಅವೇ ಒಂದು 24 ಬಣ್ಣ ಬೇಕಿತ್ತು 22 ವರ್ಷ ಸಾಪಿಡಾತಿ ವರ್ಷ ಪೊಣ್ಣು ಮಲ್ಲೆತ್ತಿನ ದಾಳಾಪು ನಿಕ್ಕೆಂಚ ಗೊತ್ತಿ ಅವು ಏತು ಜನ ಇದ್ದೀರಿ ಪೊಣ್ಣು ಮಲ್ಲ ಪೊಣ್ಣು ಮದಿ ಮೇಲೆ ಕುದಾರ್ ಮಾಡ್ತಾನೆ ಅವು ತೊಂದರೆ ಅವಕ್ಕ ಕುಲೆತ್ತ ಮದಿ ಮೇತ ಐಕು ತೊಂದರೆ ಗುರುಕರ್ರೆ ಈರೊಂಜಿ ದೇವರ ಬತ್ತಲೆಕ ಬತ್ತಾರೆ ಒಂಜಿ ಈರೇ ಉಂತುದು ನಡಪಾವಡು ಅಯ್ಯಂಡ ಎಂಕೆಂಚಲ ಎನ್ನ ಕಂಡ ನೆಂಚಲ ಇಜ್ಜೇರಿ ನನ್ನ ಈರೇ ಎಂದೆ ನಡಪ ದಯಂದಂಡ ಒಂಜಿ ಏರಲ್ಲ ಎದುರು ಪೋದು ಕಂಡ ನಿಂತಿದ್ದೀರಿ ಹೆಚ್ಚಿನ ಈ ಕುಡಬಡೆ ಕೈ ಪತ್ತಾವುನ ಆಂಡ್ ಒಂಜಿ ಪಲಾಯನ ಜಾಗೆಡ್ ಉಂಟದು ಯಾನಿತ್ತ ಆಗ್ಲ ಪಂಡದ ಆತಂಡು ఆయన పరవాద బైదునియానే ఇరెల్న తూనగ ಒಂಜಿ ಏರ್ಲ ಇಜ್ಜన్నారు ಮಲ್ಲೆ ಜೀರೆ ಒಂಜಿ ಫಲ ಲೆಕ್ಕ ಯಾನ ಜಿವಡಿತ್ತನಗನೆ ಮದಿಮೆ ಪೋತಿನೆ ಕಮ್ಮಿ ನನ್ನ ಕುಳಿತ್ತ ಮದಿಮೆ ಇಂಚತಾನೆ ದಾಯ್ತ ಗೊತ್ತು ಜತಿ ನಿಪುರೊಂಜಿ ನಡಪ ನಿಕಲ್ ದಾಲ ಮಂಡೆ ಚಾನ್ ಪೋತಿ ಎಂಕ್ಲಿತುಲೆ ಯಾನ ಪೊರ್ಲಿತ್ತಿ ಗಟ್ಟಿ ಮುಟ್ಟದ ಜವನಿ ಕಪ್ಪ ಬೊಲ್ಲೆನೆ ಪೊರ್ಲುದೆ ಕಪ್ಪ ಅವಡ ಬೊಲ್ದ ಅವಡ ದಾಯ ಮಾರೆ ನಿಕ್ಕ ಕುಲೆ ತುವರದಿ ಕುಲೆ ಬೇಜಾರ ಬಲ್ಲೆ ತನ್ನ ಮಗಲೆನ್ನ ತೀರ ಅಂಚ ಬಾತೆರೆ ಮಗಲ್ ನೀನಡ ಬತ್ತ ಪನ್ಪಳೆ ಎನ್ನ ಕಣ್ಣನಿ ಕಪ್ಪು ಅಂಚ ತಾಂಡಲ ಐಕುಲೆ ಗೊಂಜಿ ಎಂಕ್ಲೆನ್ ದಾಲಕೇನ ನಮ್ಮೆ ಒಂಜಿ ಮದಿಮೆ ಹೇಳ್ತೇವೆ ಎನ್ನೆರಲ್ಲಿ ಅತಿ ಬುರ್ಕರ್ರೆ ಬೊಕ್ಕ ಬೇಜಾರಪ್ಪ ಐಕುಲ ಇತ್ತೆ ಮದಿಮೆ ದೆಪ್ಪುನಿ ಏರಿ ಎಂಕ್ಲೋನ ಹಾಕಲ ಮದಿಮೆ ದೆಪ್ಪುನ ಲೆಕ್ಕ ಅವು ಕುಲೆತ್ತ ಮದಿಮೆದ ಒನಸ್ತಾರ್ದ ಖರ್ಚೀರ್ ಕೊರ್ನಾಂಡು ಒನಸ್ತಾರ್ದ ಯಾನ ದಾಯ ಬೊಕ್ಕ ಮೂಲು ಪೂರ ನಿಕಲೆ ನಿಗಂಟು ಅನ್ಪನಂಡ ಕುಲೆತ್ತ ಮದಿಮೆ ಆನ ಕೊಡಿದ ಕುಲ್ ದೆಪ್ಪುನ ಕ್ರಮ ಆನ ಕೊಡಿ ಅಂಡ ಅಕ್ಕೆದೆ ಪಡ್ ಪುಂಜು ಅಂಚತ್ತೆ ಇತ್ತೆ ಎಂಕ್ಲಿಗೆ ಆನ ಕೊಡಿ ಆನಾರ್ನತ ನಿಕಲ್ ದೆಪ್ಪೋಡು ಇತ್ತೆ ದಲ ಬದಿ ಬಂಗಾರ ದೇಶ ದಲ ಬದಿ ಬಡೆ ಒಂಜಿ ಬದಿ ಬೋಡೆ ಎಂಚಿ ನಾ ಕೊರೋಡೆ ಯಾನು ಕೊರಿಯರಿ ಯಾನು ಅಂದು ಬದಿ ಬೋಡ ಅತ್ ಮುಳು ಖರ್ಚುಂಡತ ಅಂಚತ್ತ ಬದಿ ಬೋಡ ಅನ್ನಕಿ ಇತ್ತ ಬದಿ ಮಾತ ದೆತೊಂಜೇರಕೆ ಬದಿ ಮಾತ ದೆತೊಂಜೇರಿ ಅತ ಅಂಚದಲ್ಲ ಪಾಯಂ ಗೊತ್ತು ಜಿ ಅತ ದೆತೊನ್ನ ಕ್ರಮ ಉಂಡು ಬೊರ್ಚಿ ಪೊನ್ನಗ ಬೋಡ ಐನಂಚಿ ಇತ್ತನ ತುತ್ತೈತನ ಪದ್ದೈ ಬಂಗಾರ ಬಂಗಾರ ಅಂತ ಪಾಡ್ಗ ಬಂಗಾರ ಪಾಡ ಬಂಗಾರ ಅಂತ ಪಾಡಿ ಬಂಗಾರ ಪಾಡು ಏತು ಪಾಡ್ಬಾರು ಬಂಗಾರ ಏತ್ ಪಾಡುಡು ಏತು ಪಾಡ್ಬಾ ಏತು ಉಂಡು ನಿನಡ ಏತು ಬಂಡಲ ಕುಲಿಕು ತೋಜ್ಜತಿ ಚೆಕ್ ಆಗ ಅವು ಬೊರ್ಚನ್ನ ಪೂರ ಬೇಗ ಕೇಂಡು ಕುಡ ಆನ ಕಪ್ಪ ಬಲ್ದಾಗೇನು ಬಾ ಮಾರ್ಲೋ ಇಪಾಡು ಒಂದು ಪದ್ದೈ ಬಂಗಾರ ಪೊನ್ನನ ಕೊಡಿದಕ್ಲು ಕೊನರು ಇತ್ತೆ ನಮ್ಮ ಮದಿಮೆ ಇದೆ ಎಂಕಲ್ತ ಒಂದು ತಿಕ್ಕನ ಒಂದು ಕುಸಿಟಿ ಅಂತ ದಾತ ಮಾತ್ರ ನಿಂಕಲ ಅಂದಾಜ ಒಂದು ಎಂಕಿತ ಎನ್ನ ಕುಟುಂಬದಕ್ಲೆ ಮತ್ತೊಂದು ಹೇಳಿಕೆ ಕೊರೊಚ್ಚೆ ಹೇಳಿಕೆ ಬಂದ ಕುಟುಂಬದಕ್ಲೆ ಮಾತೆರೆಗೆ ಪನ್ನೋಡು ಒಂದಿಜ್ಜಿ ಅಂಚತ್ತೆ ನಂಗೆ ಬಂದು ಇತ್ತೆ ಕೈಟ್ಗಾರ ಡಾಪುನೆಗೆ ಯಾನು ಒಂದು ಒಂದು 4 ತಿಂಗಳು ಕರಿಯಾಡು ಮರಿಯಲ್ಲ ಕರಿಬುಕ್ಕನೆ ಮಲ್ಪುಗಣ ಪುಂಜೋ ಎಂಚಿನ ಪಾತ್ರ ಸರಿ ಯಾರು ಬಣ್ಣ ಅದೇ ಮರಿಯಲ್ಲೋಡಂಡ ಚಂಡಿ ಅಂಡ ಕುಲೆಕ್ಕುಲು ಬುಕ್ಕ ಓ ದೇವೇರೆ ಈ ಮಂಗನ ದಾಯ ಎನ್ನೊಟ್ಟಿಗೆ ಬಿಡ್ತಾರಪ್ಪ ಯಾನ ಆ ದೇವರಿಗೆ ನೆರ್ಪುಣ ದಾಯ ಏನನು ಇಂಚಿನ ಒಂಜಿ ಮೂಢಾತ್ಮಗ್ ಇಂಚಿನ ಒಂಜಿ ನಿಕೃಷ್ಟಾಗ್ ಒಂಜಿ ಒಂದು ಮಲ್ತು ಕೊರಿಯಾರೆ ಎಂಕ್ ಆಂಡಲ ಅತ್ತ ಕುಲೆ ಚಂಡಿ ಅಪ್ಪನ ಎಂಚಿನ ಮರಿಯಲ್ಲೋಡು ಮದಿಮೆಂಡ ಅನ್ನ ಪನ್ನತೇನೆ ಆಟಿ ತಿಂಗೊಳ್ದೆ ಮಾರ ಕುಲೆಕ್ಲೆ ಮದ್ಮೆ ಅಪ್ಪನ ಏನಂಟ ಮಂಡೆ ಹೆಚ್ಚೈತಿ ಏನಂಟ ಕೊಟ್ಟೆ ಉಂಟು ಆಯ್ತು ಇದು ಮೊನಕ ಆನಿ ಬೊಕಾನ ನೆಂಪುಗ ಬೊಚ್ಚಿನ ಅದೆತ್ತೀನಿ ಎಂಚಿನೊಂಜಿ ಕ್ಷುಳ್ಳಕ ಮಾನವೇರು ಮಾರೆ ರಡ್ಡು ಜನ ಚಿಕ್ ನೆಕ್ಲೆನು ಕೊನದು ಓಲಲ್ಲ ದಕ್ಕಗನ್ನ ಮಂಡ ಸುದೆಲೆಜ್ಜ ತಮ್ಮನು ಮುಟ್ಟೋಡು ಆಟಿ ತಿಂಗೊಳ್ಡೆ ಕುಲೆಕ್ಲೆಗೆ ಮದ್ಮೆ ಅಪ್ಪನ ಅವ ಆಟಿ ತಿಂಗೊಳ್ಡು ಮಾತ್ರ ಕುಲೆಕ್ಲೆ ಮದ್ಮೆ ಅಪ್ಪನ ಬೊಕ್ಕ ಮರಿಯಾಲ ಕರಿ ಬೊಕ್ಕ ಎಂಜಿನ ಮರಿಯಾಲ ಕರಿಬೇಕು ಅಂಚಾಪಣ ಐಕ ದಿನ ಎಪ್ಪ ಅಂದ ನಿಕ್ಕಲು ನನ್ನ ದಿನ ತೂಪಣ ಬಡ್ಚಿ ಯಾನ ಪನ್ಪೆ ಇತ್ತೆ ಗುರುಕರ್ ನಮ್ಮಿದ್ದ ಮದಿಮೆನಿ ಗಂಟು ಬಲ್ತಾನೆ ಬಂಡ ಜಿಜ್ಜಿ ವೈತನಗಳಿಗೆ ಆಯ್ಲೆ ಕೊನೆ ಆವಡ್ಚಿ ಕ್ರಮ ರಂಚನೆ ನಮ್ಮ ಕುಂಟು ಓಲ್ದೆಪ್ಪುಗ ಕುಂಟು ಬೆಂದಿಡ್ದೆಪ್ಪುಗ ಅಯ್ಯೋ ದೇವರೇ ಸರ್ ಕುಂಟೋಲ್ ಪದೆಪ್ಪುನೆ ಅಂದೆ ಬೇತ ಬಾಡ್ನ ಪೋಲಿ ಪೋಲಿ ನಿಕ್ಕಲು ರಡ್ಡು ಜನ ಪೋದು ಬಾಲಿ ಪೋಲಿ ಎಂಚಿನ ಪಾತೆರ್ನ ಕುಂಟು ಬಂದ ತುತ್ತಾಯ್ತ ಮತ್ನ ಆದ್ಮೇಲೆ ತುತ್ತಾಯ್ತ ಓಲ್ದೆಪ್ಪುನ ಅಂದಕ್ಕೆ ಜೌಲಿ ಜೌಲಿ ಅಲ್ಪ ದೆಪ್ಪುನ ನಮ್ಮ ಬೇರೆ ಇತ್ತೆ ಎಂಕ್ ದಾಯತೆ ಉಂಟ ಎಂಕ್ ಬೇರೆ ಸಂಜೆ ಸೆಟ್ರು ಅಂತ ಸಂಬಂಧವು ಸಂಜೆ ಸೆಟ್ನ ಬಡ್ಚಿ ಸಂಜೆ ಸೆಟ್ನ ಬಡ್ಚಿ ಸಂಜೆ ಸೆಟ್ ಬಡ್ಚಿ ಅವು ಇರ್ನ ಆನಗಾವು ಎನ್ನ ಪೊನ್ನಗಾಪಿಚಿ ಸಂಜೆ ಸೆಟ್ರು ಮುಂಡು ತುತ್ತುನತ್ತೆ ಎನ್ನ ಪೊಂಡು ಸೀರೆ ತುತ್ತೋಡ್ಚಿ ಕಿರಬಾರೆ ನಿಕ್ಕುಲು ಕುಲೆಕ್ಕಲ್ಲ ಮದಿಮೆಗೆ ಈ ನಮ್ಮನೆ ಮಂಡೆ ತಿನ್ಪಾರ್ ಮಾರೆ
ಒಲ್ಲ ನರಮ್ಮನೇನ ಮದ್ಮೆ ಆತುಂಡ ಏನನ್ ಪರ್ತೆ ತಿಂತುವರ್ ಮರ್ಲೇದೆ ಕುಲೆಕ್ಲೆಗ್ ಓವುಲ ಆಪುಂಡ್ಯ ಸಂಜೆ ಸೆಟ್ರನ ಮುಂಡುನು ಕುಲೆಕ್ ತುತ್ತಾವ್ರ ಆಪುಂಡ ಹೆಚ್ಚಿನ ಮಾತ ಯಾನೆ ಪಂಡ ಎಂಕ್ಲೆ ಕಾರ್ಯಕ್ರಮ ಓ ಅಪ್ಲಾರಿಗೆ ಪನ್ ಪಂಚ ತುತ್ತ ಇತ್ತದ ವ್ಯವಸ್ಥೆ ಪುರ ಅಲ್ತೆ ದಿಪ್ಪ ಗನ್ ಓ ಲಾವ್ ನಿಕ್ಲೆಗ್ ಓವು ಪೇಂಟೆ ಮುಟ್ಟ ಎಂಕ್ಲೆ ಒವ್ವಿ ಅವೇ ಮುಟ್ಟ ನಿಕ್ಲ ಅಲ್ಪ ದೆಪ್ಲೆ ನಿಕ್ಕೋವು ಮುಟ್ಟ ಎಂಕ ಆಪೆಗ ಮುಟ್ಟ ಅಲ್ಪ ಕೊಂಕಣಿ ನಂಗಾಡಿಂದ ಅಂದ್ ಏನಪ್ಪಗ ಎನ್ನ ಬುಡಿ ಎದ್ದಿಗ್ಲು ಒಂಜಿ ಸೀರೆ ತೊನ್ನೆ ಈರ್ನ ಯಜಮಾನ್ರಿಗ್ಲ ಒಂಜಿ ಯಜಮಾನ್ರು ತೀರ್ಬೋತೀರಿ ಎನ್ನ ಬುಡಿ ಎದ್ದಿರ ತೀರ್ಬೋದು ಕುಲೆಕ್ಕುಲ್ನ ಮದಿಮೆ ತಕಲ್ ಬರೆಯರ ಅಕ್ಕಲ್ಲ ಕುಲೆಕ್ಕುಲ್ಲ ದಿಚ್ಚೇರ ಬುಕ್ಕ ಬಣ್ಣ ದಾಖಲೆ ಒಂಜಿ ಅವೇ ಆರಿಗೆ ಯಜಮಾನ್ರು ಈರ್ನ ಕುಟುಂಬ ಎಲ್ಲ ಕುಟುಂಬದ ನಿಕ್ಲ ಮದ್ಮೆ ಇದಾಯ್ಯ ತಾನು ಮಲ್ಪವನರ್ ಇರತ್ತ ಅಪ್ಪಗೊಲ್ಲ ಬತ್ತೇರ್ ನಕ್ಲೆ ಒಂಜಿ ಮರ್ಯಾದೆ ಕೊರ್ಜೇರ್ ನನ್ನ ತೆಲ್ಲೆ ಬೇಜಾರ ಎನ್ನ ಯಜಮಾನ್ರನ ಅಂದು ತುತ್ತ ಐತದ ನಾವು ಇಂಚ ಅಗೆಲ್ಲ ತೆಂತುತ್ತು ನಾನು ಬೊಕ್ಕ ಇಂಚ ಸಾಲ ಮತ ಬಾಡ್ವೇರ ಅವು ಎನ್ನೆ ಎನ್ನ ಕಾರ್ ಆಗಿಲ್ಲನ ಅರು ಕಾರ್ದ ಕಾರ್ ಆಗಿಲ್ಲ ಪೆರ ಆನೆ ಆಗಿಲ್ಲ ಎಂಕವು ನಿಕ್ಲು ಪಣ್ಣವು ಕಾರ್ ಈರ್ ದಾಳ ಪೋಡಿಯೋರ್ಚಿ ಯಾನೇ ಅಲ್ಪ ಅಂಗಡ್ಡು ಜವಳಿದ ಅಂಗಡ್ಡು ಕುಳ್ಳದು ಕಾರ್ ಅಗೇಲ ಮಲ್ತದ್ದು ಕೊಣಲ್ಪೆ ಪೋಲೆ ಯಾಕೆ ಈರ್ ಗಾಡಿ ಬಿಡಿ ಅನ್ಬಿಡಿ ಜಂಕ್ಲ ಬೋಡೈನ ಮತ್ತೆ ಬತ್ತೊಂಬರ್ಪ ಬುಕ್ಕ ಅವು ಲೆಕ್ಕ ಕೊಡು ನಮ್ಮ ಪತ್ತು ಅಣ್ಣಾಂಡು ಅವೇ ಒಣಗ್ತಾ ಇತ್ತಾನೆ ಮಾತ ಅವು ನಮ್ಮ ಬುಕ್ಕ ಲೆಕ್ಕ ಅನ್ಪುಗ ಕಲ್ಯಾಣ ಮಂಟಪ ಬೇತ ನಾಟೋಡ ಕಲ್ಯಾಣ ಮಂಟಪಡತ್ತೆ ಆನನ ಇಲ್ಲಲೇ ಮದಿಮೆ ಆಪಣ ಕ್ರಮ ಅವು ಗುರಿಕಾರ್ ಎಂಕ ಕುಳಿತ ಮದಿಮೆ ದಿಸೆ ಗೊತ್ತು ಯಾನ್ ಪನ್ಪೆ ಅಂಡ ನಿಕಲು ಪಂಡ್ರನೆ ಬುಡು ಪೂಜಾರತ್ತೆ ನಾನು ಅವೇ ಇಂಕ ಸಮಸ್ಯೆ ಆಯ್ನಿತ್ತೆ ಒಂದು ಮದಿಮೆ ಈ ಪೊರ್ತುಗ ಆರಿತ್ತದು ಎನ್ಕಿಂದು ಮಂಟೆ ಅತ್ತ 6 ಜನ ತೊಂದರೆ ಜಿಂಬೇರು ಉಳ್ಳೇರತ್ತ ಉಂಟು ಗುರಿಕಾರೆ ಪೋಯ್ದ್ರಾಡಿ 6 ಲಜ್ಜೇರಿಗೆ ಈರ್ಲ ಪೋಯರ್ ನೆಂಚ ಉಂಟು ಬೇರೆ ಉಳ್ಳೇರಿ ಈರ್ ಗಾಡಿ ಬಿಡಿ ಮಲ್ಪ ಈ ಪೊಂಜೋ ಹೋದ ಅರೇನೆಲೆ ತಾರ ಬರ್ಚಿ ಈರು ಏರಿತ್ತೆ ಅಂಜಿ ಅನ್ನ ಈರಂಜಿ ಒಂದು ನಡಪ ಈ ಅಂಗಾರ ಪೂಜಿ ಬರ್ಪಣ ಅಂಗಾರ ಒಂಜಿ ಅಂಗಾರ ಎಲ್ಲೆನತ್ತೆ ನಿಕ್ಲೆಗ ಪುರ್ಸತ್ತು ನಂದು ಎಂಕ್ಲೆ ನನ್ನ ಊರು ಹೋದು ಅಲ್ಪರ್ದ ಮ್ಯಾನಪುರ ದಿಬ್ಬಣ್ಣಪುರ ದೆತ್ತೊಂದು ವಾರ ಎನ್ನಲಿತ ಕುಟುಂಬದಾಗ್ಲಿ ಒಂಜಿ ಮುಖ್ಯದಾಗ್ಲಿ ಒಂಜಿ ಪನೋಡತಿ ಒಂಜಿ ಹತ್ತಿಲ್ಲಡೆ ಅಲ್ಲ ಪಣಂದ ಪಣ ಅವ ಆನಾಗ ಒಂಚೂರು ತಡಾವು ಅಂಚಾದ ಬರ್ಪೆ ಅಂಗಾರ ದೀಕ ಬರ್ಪೆ ಅಂಗಾರ ಕುಲೆಕ ಆವತ್ತ ಅಂಗಾರೇನೆ ಮಾರೆ ಕುಲೆಕ್ಲೆ ಮದ್ಮೆ ಅಲ್ಪಣ ಮಗಳೊಲ್ಲದಲ್ಲ ಪುಜಿ ಬಂಡಲ್ದ ಅಂಚದಲ್ಲಪ್ಪ ಅಂದತ ಕುಲೆಕ್ಲೆ ಗಚ್ಚದಾಲ ಇಜ್ಜಿ ಬಾರೆ ಅಪ್ಪಗ ಬರ್ಪಿ ಅಂಗಾರಡಿ ಈ ದಾಯಿ ಹೇಳಿ ಕೆರ್ಪ ಮಾಡು ಬರೀ ಬಂದಗಳು ನೋಡು ಕುಲೆಕ್ಲೆಗೆ ಮದುವೆ ಪಡೆ ಬಿಟ್ಟ ಪಾತೆರೆ ನಾನು ಆಜ ಉಂಟಿಲ್ಲ ಪೋಯ್ ನಮ್ಮ ತಾಂದು ಬುಲಿಪೆರಿ ದಾಯಿ ಬುಲಿಪುಡ ಯಾನ್ ನನ್ನ ಕುಲೆ ಪೆತ್ತ ಅಂದು ಇದನ್ನೆಲ್ಲ ಕುಟುಂಬ ಎಲ್ಲ ತೀರುವತ್ತೇರ ಇಜೆ ಅವತ್ತು ಎಲ್ಲ ಅಂಗಾರ ಮದಿಮೆ ಆಂಡ ಇತ್ತೆ ಮದಿಮೆದ ನಿಘಂಟಾಯಿನ ಲೆಕ್ಕೊಡು ಬಚ್ಚಿರ ಬಜ್ಜೆ ಪಗತ್ತೊಂಡ್ರಂಡು ಉಂಡು ಪಗ ಪಗ ನಿಕ್ಕಲು ಪಗತ್ತೊಂಡು ಅವು ಎಂಕಲ್ ಮೂಲ ಹತ್ತತೆ ಯಾರನ್ನ ಇಲ್ಲಲ್ಲ ಅವಚ್ಚ ಅಂದು ಆನ ಇಲ್ಲ ಪಗಪ್ಪೊಂಡ್ರಂಡು ಬೊಕ್ಕ ಬಜ್ಜೆ ಪಗಬೋಡ ಬಜ್ಜೆ ಪಗಪೆರ್ನ ಬಚ್ಚಿರೆಲ್ಲ ಇಪ್ಪಡ ಮಾರ ಆಯ್ತೆ ಬೊಕ್ಕ ಕಾಳಿ ಬಜ್ಜೆ ಪಗತ್ತದಾದ ಅಲ್ಪ ತಾಲ ಮಲ್ಪ ರಾಪುಜಿ ಗುರ್ಕರ್ ಮಾತ ಬದಲ್ತು ಹೊರ್ಪೇರಿ ಅವ ಯಾನ್ ಉಳ್ಳತ್ತ ಯಾನ್ ಎಂಕ ಅವೇ ಬೇಳೆ ಬಜ್ಜೆ ಪಗಪ್ಪನವೇ ಬೇಳೆ ಅವ ಮಣಿಪುರ್ಚಿ ಒಂದು ನನಂಜಿ ಎಂಕಲ್ನ ಮದಿಮೆದ ದುಂಬುದಾನಿ ಎಂಕಲ್ನ ಇಲ್ಲಲ್ಲ ಪೊಣ್ಣನ ಇಲ್ಲದ ಮದರಂಗಿ ಎಂಕಲ್ ಮಲ್ಪುವ ಮೂಲು ನಿಕುಲ್ಲ ಮದರಂಗಿ ಮಲ್ಪೋಡು ಎಂಕ ಮದರಂಗಿ ಮಲ್ಪುವರು ಎಂಕಲು ಒಂದು ತಪ್ಪು ಉಣತ್ತದು ಕಡೆದು ಮದರಂಗಿ ಮಾತಾರಲ್ಲ ಅಂಚೆನೆ ಮಲ್ಪುಣ ಒಂಜಿ ಮನೆಟ್ಟು ಮದಿಮೆಯಾಗ ದೀಪುಣ ತುತ್ತೈತಾನ್ ಪುರ ದೀದು ಐತ ಮಿತ್ತ ಒಂಜಿ ಬಚ್ಚಿರ ದೀದು ನಿಕಲ್ ನೆಟ್ಟು ಏರು ಮದರಂಗಿ ಟ್ಯೂಬ್ ದಿಲೆ ತೂದು ದಿಲೆ ಮದರಂಗಿ ಬುಕ್ಕ ಹೊರಿ ಏರಿ ತೂದು ಹೊರಿ ದೀವಲ್ನೆ ಬುಕ್ಕ ಕೈ ಕತ್ಯ ಬಚ್ಚಿರದ ಮಿತ್ತು ಮದಿಮೆಯಾಗ ದೀಪುಣ ಅಂದ ಕ್ರಮವು ಐತ ಮಿತ್ತು ಮದರಂಗಿ ದೀಲೆ ದೀದು ಪೊನ್ನನ ಮೈತಿ ದ್ಯಾಪನಾಲು ಪಲಿ ಆಪನಾಲು ಸುನುಕು ದೀವೋಡು ಅವ ದೀದು ఒక ಮಾತ ನಿಕಲು ಕುಟುಂಬದಕಲು ಪೂರ ದೀಲೆ ದೀದಾನಿ ಕತ್ತಲೆಗೆ ಮದರಂಗಿದ ಒಂಜಿ ಗಮ್ಮತ್ತು ಮಲ್ಪಲೆ ಇತಾನಿ ಈರು ಬರೋಡ ಅಪ್ಪಡೇಟಿಗೆ ಒಡೆಗೆ ಎಂಕ ಇಡೆ ಬರ್ರೆ ಎಂಕ ಆಯನಡೆ ಬರೋಂಡ ಎನ್ನಲ್ಪ ಏರ್ದಿಯಾರೆ ಮದರಂಗಿತ್ತ ಎನ್ನಲ್ಪ ದಿವಡತೆ ಏರ್ತಿಯಾರೆ ನಿನ್ನಲ್ಪ ಅಂಚೆನೆ ಕ್ರಮ ಮಾರೆ ಮುಲ್ಪದ ಲೆಕ್ಕನೆ ಆಂಡ ಪೊನ್ನನ ಮೈತಿದಿ ಅಲ್ಪ ದಿವಾಡು ಮೂಲು ಪೊನ್ನನ ಆನನ ಪಲಿ ದಿವಾರ ಆಂಡ ನಾನೊಂಜಿ ಎಂಕುಲು ಅಲ್ಪರ್ದು ದಿಬ್ಬನ ಪಿದಡ್ನ ಮಧ್ಯಾಹ್ನದ ಬೊಕ್ಕ ಒಣಸುದ ಪೊರ್ತು ಕರಿ ಬೊಕ್ಕ ಎಂಕುಲು ಅಲ್ಪರ್ದು ದಿಬ್ಬನ ಪಿದಾಡ್ ಬಲ್ಪುಗೆ ಹೊತ್ತನ ಮಧ್ಯಾಹ್ನ ಮುಳು ಉಂಡುದು ಪಿದಾಡು ಜಾತಿ ಪುಲೆತ್ತ ಮದಿಮೇಡ ಅಂಚೆನೆ ಕ್ರಮ ಗೊತ್ತು
ಅಲ್ಲ ಬೊಕ್ಕ ಒರಿನ ಕ್ರಮ ಪೂರ ಪನ್ಪೇನು ಮೂಲ ನಿಕಲು ಪೂರ ವ್ಯವಸ್ಥೆ ಮಲ್ತೊಲ್ಲೆ ಅಂದ ಎಂಕುಲು ಅಲ್ಪದ ವ್ಯವಸ್ಥೆ ಪೂರ ಇದು ಬುಕ್ಕೊಂಜಿದಾಯ್ತ ಕೇನೇರಿತ್ತೇನೆ ಎಂಚ ಇತ್ತೆ ಮದಿಮೆದ ಖರ್ಚಿನ ಎಂಚ ತೂಪುಣ್ಣಮ ಖರ್ಚಿನ ನಮ್ಮ ಬುಕ್ಕ ಪಟ್ಟೋಣ್ಗ ಮದಿಮೆದ ಮನದನೆ ಐತ ಮನದನೆ ಮಿನಿ ಕುಲ್ಲುದೊಂದು ಲೆಕ್ಕ ಮಾಡ್ತದೆ ಏತ್ ಕೊರಿಯರ್ ಏರಿಗೆ ಏತ್ ಕೊರಿಯರ್ ಬುರ್ನು ಅವು ಪೊನ್ನ ಕೊಡಿದಕ್ಲೆ ಒಂದು ತೆಚ್ಚ ಕೊರಿಯರ್ ತಿಕ್ಕು ಆನ ಕೊಡಿದವು ಎಂಕ್ಲ ಆನ ಕೊಡಿದಕ್ಲತ ಅತ ನಿಕ್ಲ ಆನ ಕೊಡಿದ ಪೊನ್ನ ಕೊಡಿದಕ್ಲೆ ಎಂಕ್ಲ ಒಂಚೂರು ಹೆಚ್ಚ ಕೊರಿಯದ ಕಿರು ಮಂಡೆ ಚಾಲ್ ಪೊಡ್ಚಿ ಅವೇ ಐಟ್ ಮತ್ತೆ ದಾಳ ತರವೆ ಚಾಲ್ ಪೊಡ್ಚಿ ಅವೇ ಬೊಕ್ಕ ಪಾತೆರ್ ಬಾನ ಪಾತೆರ್ ನೀರು ಪಾತೆರ್ ಅಂಚತ್ ದಯವಂಡ ಈರ್ನ ಮನಸ್ಸು ಎದ್ದೆ ಅಂಚತ್ ದಯವಂಡ ಸಂಬಂಧಲ ಒಂಜಿ ಈರ್ನಾಂಡ ನಿನ್ನ ಯಾನ್ ಪಾತೆರ್ ಪಾತೆರ್ ಈರು ಕುಲೆಕ್ಕಲ್ನ ಮದ್ಮೆ ಅಪ್ಪನಡ್ಡೆ ಮುಟ್ಟ ಇರೆಗದಾಳ ಈರ್ನ ಬಗ್ಗೆ ಅನುಮಾನ ಉಂಡ ಇಜ್ಜಾತ ಉಳ್ಳಾರತ್ತ ಒಲೆ ಉಲಾಯ್ ಒಲೆ ಪೀರಯ್ಯಪ್ಪ ಇಂಚಿ ಬರ್ಪ ನೆಟೆ ಫೋನಗರ ಬತ್ತ ಪಾತೆರ್ ಇದೆ ನಾಯ್ಕು ತುಂಬರ ಕಾಕಾಜ್ ಬತ್ತಂದರ ಬರ್ಪೆ ಬರ್ಪನ ಕ್ರಮ ಮದ್ಮೆ ಕಾಕಾಜ್ ಒಂಜಿ ಕೊನತೊಂಜಿ ಕೊರ್ಪನ ಕ್ರಮ ಅಜ್ಜಿ ಒಂಜಿ ಅವು ಈ ಕಾಕಾಜಿ ಖರ್ಚು ಮಲ್ಪ ಎಂಜಿನಕ್ಲ ಮಲ್ಪ ಅವು ಹೆಂಗ್ ಗೊತ್ತಿಜ್ಜಿ ಅವು ಇಂಚಿನ ಈ ನಮ್ಮ ನಿಜ ಮದಿಮೆ ಎಂಚ ಮಲ್ಪ ಅಂಚನೆ ಅವಡು ಕ್ರಮ ಅವ ಎಂಕುಲು ಕಾಕಾಜಿ ಮಲ್ಪೆರೆಜ್ಜಿ ಎಂಕುಲು ಪಂಡಿತ ಕುಟುಂಬದ ಕೆಲವು ಹಿರಿಯಕಳನ್ನು ಒಟ್ಟು ಸೇರ್ಸದು ಬಚ್ಚಿರ ಬುಲ್ಟೆ ಸುಧಾರಿಪ ಏತ್ ಜನ ಅವು ಬೇರೆ ಏತ್ ಜನ ಏತಾವು ಎಂಕಲ್ನ ಕೊಡಿಡ್ದೊಂಜಿ ಅಲ್ಲ ಸುಮಾರು ಗುರ್ತದಕ್ಲಿತ್ತೀರ ಐಕ್ಲಿತ್ತೆ ಮಾತ ಪಂಡೊಂಜಿ 500 ಜನ ಕಡಪ ಅಂಡಲೊಂಜಿ ಅಗತ್ಯದೊಂಜಿ ಒಂಜಿ ನೂದು ನಿಕ್ಲೊಂಜಿ ಬೇಲೆ ಅನ್ಪಿಳೆ ನಿಕ್ಲೊಂಜಿ ಇಮಾನಡು ಒಂಜಿ 250 ಕಾಕಾಜಿ ಪಾತೊಂದು ದಕ್ಕೊಂದು ಬಲ್ಲಿ ಪೂರ ಮಾತೆರೆ ತಿಕ್ಕುನತ ಬಚ್ಚಿ ಮಲ್ಲೆದ್ದಿ ಎಂಕಲ್ನೆಡ ಆತೆ ಒಂಜಿ 10-30 ಜನ ಮುಖ್ಯದಾಗ ಅವ 6 ಮಣಿತ್ತದ ಮಾತೆರೆಲ್ಲ ಬಂತು ಪಾಪ ಎಂಚಿನನೆ ಅವಡು ಕೊಂಜವು ಪಾಪ ಐಕ್ಯಾನ್ಪುನೆ ದೇಬೇರ್ ದಯಬೋಡು ತುಲೆ ನಮ್ಮ ಮುಲ್ಪ ಬರೋಡ ಮುಲ್ಪ ನೀರು ಕೇನೋಡ ಆರಿಗೆ ಒಂಜಿ ಮಗೆ ಇಪ್ಪೋಡ ಏನ ಮಗಳ ಸೈತ್ ಇಪ್ಪೋಡ ಒಂಜಿ ಯೋಗ ಐಕ್ಯ ತೆರಿನಕುಲು ಪಂತನ ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಅಂದು ಅವು ಪುರ ಒಂಜಿ ಋಣಟ್ಟು ಮದಿಮೆ ಆವಡುಂದಾಂಡ ಅವು ಸ್ವರ್ಗೋಡು ನಿಘಂಟಾದಿಪ್ಪುನ ಮದಿಮೆ ನಮ ಮೂಲು ಮಲ್ಪುನತ್ತ ನಮ ಮೂಲು ಖಾಲಿ ಲೆಕ್ಕ ಬರ್ತಿಗ ಆತಿ ಅಲ್ಪನೆ ನಿಜಾದಲ್ಲ ಲೆಕ್ಕ ಬರ್ತಿಗ ನಮ್ಮ ಪಾತೆರ ಬಣ್ಣ ಬಲ್ಲ ಮದಿಮೆದ ಗಡಿ ಬಿಡಿ ಮದಿಮೆ ಈತ ಈ ಪೊರ್ತರು ಮಾತ ಇರ್ನೊಂಜಿ ಕಂಡನಿ ಬೋಡಾನು ನಾ ಪೂಜಾರಿಗೆ ಅತ ಎಂಕ್ಲಂಚನೆ ಎಂಕ್ಲೇನ ಏನ ಆಲ್ಮಿನಿ ಇತ್ತದನು ಬಾರಿ ಒಂಜಿ ಪೊರ್ತುಡು ಎಂಚ ದಿನ ಬೋತುಂದಲ ಗೊತ್ತಾತ ಮಾರೆ ಉರಿಕಾರೆ ಎಂಕ ಆವುಂದಾತಂದು ಎಂಕ ಆವುಂದಾತಂದು ಆ ಪುಂಜೋಗ್ಲ ಯಾನ ಆವುಂದಾತಂದು ಈರೊಂಜಿ ಈ ಜೋಕುಳ್ಳೊಂಜಿ ಮಲ್ಪ ಲೆಕ್ಕನೆಂಜಿ ತೋಜನ್ನ ಕಣ್ಣುಗು ತೋಜನ್ನ ಕುಲೆಗೆ ಮದಿಮೆ ಮಲ್ಪಾಯರಿ ಕಣ್ಣುಗು ತೋಜನೊಂಜಿ ನರಮ್ಮನೆಗ್ಲೆಂಜಿ ಮದಿಮೆ ಮಲ್ತು ಒಂಜಿ ಪುಣ್ಯ ಕಟ್ಟೊಣ್ಣೆ ಈರು ಗುರಿಕಾರತ್ ಈರೆ ನಮ್ಮೇರು ಒಂಜಿ ಮದಿಮೆ ಅಲ್ತೆ ಎನ್ನ ಮಾಮನ್ನೆ ಆಂಡ್ ಆಂಡ್ ಏನರ್ಥ ಆವಂದು ಅಮ್ಮೆ ಅತ್ತಿ ಏನ ಅಜ್ಜೆ ಬಂಡಲ್ಲ ಏನರ್ಥ ಆವಂದು ಎಂತ ಮಾರ ಯಕ್ಷ ತೆಲಿಕೆ ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆ ಬೇರಿಡುವ ಕನಸಿಗುಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜು ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು?
ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್. ಪ್ರೈಸ್ ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಯಕ್ಷ ತೆಲಿಕೆ ಬಾರಿಗೂಜಿದ ಕುಲದ ಮದಿಮೇಡಿ ಭೂರಿ ಭೋಜನ ಮಲ್ತು ಅಗತೆರಿ ಭೂರಿ ಭೋಜನ ಮಲ್ತು ಅಗತೆರಿ ಪೇರಗಿಂಡೆನು ಫಲತ ಅರಿವಣದೊಟ್ಟುಗು ದಿಯರದೆಟಿ ಪೇರಗಿಂಡೆನು ಫಲತ ಅರಿವಣದೊಟ್ಟುಗು ದಿಯರ್ ಅದೆಟಿ ಬಾರಿಗ ಊಜಿದ ಕುಲತ ಮದಿಮೇಡಿ ಆ ಮಾತ ಮಲ್ಲ ಮನಸ್ಸು ಮಾತೆಲ್ಲ ಒಂಜಿ ಒಟ್ಟು ಸೇರ್ದು ನಮ್ಮ ಒಂಜಿ ಎಡ್ಡೆ ಸಂಬಂಧ ನಾಡಿಯ ಬಾರಿ ಪೊರ್ಲುಡೊಂಜಿ ಕುಲೆತ್ತ ಮದಿಮೆಲ್ಲ ಮಲ್ತ ಮದಿಮೆದ ಕ್ರಮ ತುಯ್ಯಾರತ್ತ ಎಂಚ ಇತ್ತಂಡು ಆತ ಬಾರಿ ಶೋಕ ಪೊರ್ಲಾಂಡೆ ರಡ್ಡ ಮನೆ ದೀದು ಆ ಮನೆಟ್ಟು ಆನನ ತುತ್ತಾಯ್ತ ಆನು ವನ್ಪುಣಂಚಿತ್ನ ಒಂಜಿ ಕಲ್ಪನೆದ ಮನೆಟ್ಟು ದೀದು ಪೊನ್ನನ ತುತ್ತಾಯ್ತ ಪದ್ದಾಯಿ ಬಂಗಾರ ಪೂರ ಪೊಣ್ಣು ವನ್ಪುಣಂಚಿತ್ನ ಕಲ್ಪನೆದ ಒಂಜಿ ಮನೆಟ್ಟು ದೀದು ಆನನ ತುತ್ತಾಯ್ತದ ಕೊಡಿಲ್ನ ಪೊನ್ನನ ತುತ್ತಾಯ್ತದ ಕೊಡಿಲ್ನ ಗಂಟಬಾರ್ದು ಮದಿಮೆ ಪನ್ಪುಣಂಚಿತ್ನ ಪೊರ್ಲುದ ಕಾರ್ಯಕ್ರಮ ಅಂದು ಅವಲಾಂಡ ಐತ
ತೊಟ್ಟು ಬಾರಿ ಪೊರ್ಲದ ಒಂಜಿ ಒಣಸ್ಸು ಅಂಡದು ಪಂಡದ ಪ್ರಯೋಜನಜಿ ಅಂದೆ ನಿಕ್ಕ ಮಂಡೆ ಸಮಂಡ ಮಾರ ನಿನ್ನ ಮಗಳನ ಮದಿಮೆ ಅತ್ತೆ ಈದಾನೆ ಪುನಕ್ಕು ಬಲ್ದು ಉಂಟು ಮಾಡ್ಲಿಕ್ಕ ಪಾಡ್ದು ಮಗಳನ ಮದಿ ನನ್ನ ಉಂಡ ಮಗಳನ ಮದಿಮೆ ಅಂದ ಬಂಡ ಬೊಕ್ಕ ಈ ಮದಿಮೆ ಎಲ್ಲಕ ರೈಸೊಂದುಲ್ಲ ಮರೆ ಬೊಕ್ಕ ಒಂಜಿ ಪಾಡ್ನೆ ಒಂಜಿ ಎಂತು ಎಂತು ನೀತಿನಟ ಇಕ್ಕಲೆ ದೆತ್ತೀಜಿ ಅಲ್ಲಂಜಿ ಮದಿಮೆ ದಂಜಿಗೆ ನೆಕ್ಕಾಂಡ ದೆಪ್ಪು ಕಡೆ ಕುಸಲ ಬಣ್ಣ ಎಂಚಾಂಡ್ ಬಾರ್ಲಾಯ್ಕದ ಅವು ಏರ್ ಅಟಿಲಿಯರಿ ಅವು ಎನ್ನ ಕಂಡನ ದುಂಬುದ ಒಂಜಿ ಮಿತ್ರ್ಯಾರ್ ಆರ ದುಂಬುರ್ದೆ ಇತ್ತ ಕಂಡನ ತೀರ್ಬೋಂಡಲ್ಲ ಒಂಜಿ ವೈಕ್ಲ ಕಮ್ಮಿ ಮಲ್ತುಜೀರ್ ದಾದ ಕಾರ್ಯಕ್ರಮ ಮಲ್ಪುಂಡಲ್ಲ ಒಂಜಿ ಎಂಚಿನ ಪುಡ್ಲ ಎಂಚಿನ ಬೋಡಕ್ಕೆ ಅವು ಬೋಡ ಅಂದು ಬೋಡ ಒಂಜಿ ಎನ್ನ ಒಂಜಿ ಫಲಾಯಲೆ ಕಾರ ಬಾರಿ ಪೊರ್ಲು ತೂಪೇರ ಬಾರ್ಲಾಯ್ಕದ ಒಂಜಿ ಒಣಸಾಂಡ್ ಒಣಸಾಂಡ್ ಪಂಡದ ಇದು ಮೀನುಂಚೂರು ಕಾಯ್ತು ನಾವು ಐದು ಎಂಕ್ಲ ಪುಳಿ ಮುಂಚಿಟ್ಟು ಮಲ್ಪುಡು ಅನ್ನಿ ಬೊಕ್ಕಾಯ್ಕ ಬೇತ ಮತ್ತೆ ಪಾಡ್ದೊಟ್ಟು ಒಂಜಿ ದಯವಿಂದ ಬಾರಿ ಒಣಸು ಬಾರಿ ಎಂಚಿನ ಅಡಿತ ಉಂಡು ದಾಂಡತ್ತ ನನ್ನ ಪುಲಿ ಮುಂಚಿ ಬರ್ಪೇರು ಸಮಲ್ಪುಗ ಮಂಡೆ ಸರ್ತಿ ಕೋರಿ ತಿಂತಾರಿಗೆ ಕೋರಿ ತಿಂದ ಎಂಕ ಕೋರಿ ತಿಂದ ಆಪುಜಿ ಐಕ ಬಾರಿ ಅಡ್ಡೆ ಒಣಸು ಒಣಸಲ ಹಾಕಿತ್ತಂಡು ನಾನ್ ವೆಜ್ ಒಣಸು ನಾನ್ ವೆಜ್ ಒಣಸು ಮುಗಿಂಡ ತೇನಿಕ್ ಬಾರಿ ಅಡ್ಡೆ ಒಣಸು ಮುಚ್ಚಣ ಮಾರ ಈ ಪನ್ನಗೆ ಅಂತ ಬಾರಿ ಖುಷಿ ಬಾರಿ ನನ ಇಜ್ಜಿ ಒಣಸು ಅಂಚ ಆಂಡೆ ಒಂದು ಅಂಚಂದು ಅಕ್ಲೇನ ಅಂಚೆನೆ ಬುಡಿಯಾರ ಐಕ ಬೋಡದ ಅದೆಟ್ಟು ಒಂಜಿ ಕೋಣೆನ ಪುರ ಸಿಂಗಾರ ಮಲ್ತದು ಓವ್ಲ ಅಡಿಟ್ಟು ಅಡಿಟ್ ಅತ್ಯ ಅದೆಟ್ಟು ಅದೇ ಬಂಡ ಕೋಣೆನೆ ಅಂಚ ಅವು ಬಂಡ ಎಂಕಲ ಎಂಕಲ ಇಲ್ಲೆಲ್ಲ ಅಂತ ಎಲ್ಲಿಯಾನೆ ಕೋಣೆ ಒಂಜಿ ಎಪ್ಪಡ ಬುಕ್ಕೊಂಜಿಂದ ಬುಕ್ಕೊಂಜಿ ಆಟಿಲ್ದ ಚಾವಡಿ ಆ ಒಂಜಿ ಕೋಣೆನು ಸಿಂಗಾರ ಮಲ್ತದು ಐಟ್ ಒಂಜಿ ತಟ್ಟೆಡು ಪಲಾಪುರ ದೀದು ಒಂಜಿ ಬೊಲ್ಲಿದ ಲೋಟೆಡು ಪೇರ್ ದೀದು ಪಂಡ ಅಕಲ್ನ ಇನಿ ಪ್ರಥಮ ರಾತ್ರಿ ಕುಲೆಕ್ಕಲ್ನ ಗೊತ್ತಾಯ್ತಾ ಅಕಲು ಅಕಲ ಇನಿ ಎಂಕ್ಲೇರ್ ಲೈಕ್ ಬೋಪಿಲೆಕ್ಕಜ್ಜಿ ನಿಕ್ಕಲ್ ಏರ್ಲ ಫಾರಜ್ಜಿ ಅವ ಅಕ್ಲೆಗೆ ಇನಿತ್ತ ದಿನಕ್ಕ ಅಕ್ಲೆಗೆ ಒಂದು ಬಿಡ್ದು ಫಲ ವಸ್ತು ಮತ್ತ ಅಲ್ಪ ಉಳ ಹಿಡಿದು ಬಾಕಿಲ್ ಪಾಡ್ಯಾರಂಡ ತಕ್ಲೆ ಪಾಡ್ಯಾರ ಉಳ ಹಿಡಿದು ಬಾಕಿಲ್ ನಿಕ್ಕಲ್ ಫಾಡು ಪಾಡ್ದು ಬಿಡು ನನ್ನ ಕಾಂಡೆ ಮುಟ್ಟ ಬಾಕಿಲ್ ಪೋಡ್ಚು ಆಂಡ ಎಂತಂದು ಎಂಕ ಒಂಥರ ಪುರುಸೊತ್ತಿ ಅಯ್ಯೋಲುಗ ಕುಲ್ಲಗ ಓಡೆ ಮಾರ ಕುಲ್ಲಗ ಅದು ಅಂಚದ್ದು ನಮ್ಮ ಭಜ ಮಂದಿರ ಮಾತ ಉಂಟು ಭಜ ಮಂದಿರ ನಿಕಲ್ದ ಇಪ್ಪು ಯಾನ್ ನಿಕಲ್ನ ಇಲ್ಲ ಪುರ ಜಪ್ಪರ ಆಪು ಜಂಕು ಎನ್ನ ಸಂಬಂಧದ ಇಲ್ಲು ನಮ್ಮಳು ಅವು ಇಲ್ಲಿ ಪಂಡ ಪಾಪದಕುಲು ಎಂಕಲ್ನ ಸಂಬಂಧಡು ಪೂರ ಪಾಪದಕುಲೆ ಯಾನ್ ಮುರಿಯ ಮಲ್ಲ ಎಂದು ಯಾವ ತೂನೆಲ್ಲ ಗೊತ್ತಾಗ್ಬಿಡಿ ಇತ್ತನೆ ಟೀರಿ ಅಂತೆ ಮಲ್ಲೆ ಮಲ್ಲೆ ವೆಂಡ ಉದ್ದ ತೋರಡು ಪನ್ನತ್ತು ಪದ್ದಾಯಿ ಬಂಗಾರ ಪಣವಡು ಎನ್ನತ್ ಮಲ್ಲಕುಲು ಏರ್ಲಜ್ಜಿ ಅಕ್ಲೆಗೆ ಯಾನ್ ಮುಂಜಿಗಲಿಗೆ ಎಲ್ಲ ಬರೋಡು ಎಂಕ ಪಾರ ಪುರುಸೊತ್ತು ಬೋಡರಂಗ ಈ ಕಾರ್ಯಕ್ರಮದ ನಟು ಇನಿ ಒಂಜಿ ಇಡಮುಟ್ಟ ಬೈದ ಯಾನಿತ್ತ ಪೋದ ಅವ್ಲು ಜಪ್ಪು ಜೆತ್ತದು ಎಲ್ಲ ಕಾಂಡೆ ಬರ್ಪೆ ನೀರ್ನೊಟ್ಟಿಗೆ ಬರ್ಪೆ ಓಡಿ ಡೇ ಚಕ್ಕೆ ಎಂಟಿನ ಮಾತೇರ್ಪ ಮಾರೆ ನಾನು ಎನ್ನ ಸಂಬಂಧದ ಇಲ್ಲಡಿ ಎನ್ನ ಇಲ್ಲಡೆ ಅಂದ ಯಾನ್ಲೆ ತೋಪುಜೇನೆ ನಾನು ಅಂಡಲೆ ಎಂಕ ಮೂಡಿ ಯಾನ್ ಉಳ್ಪೋಯ್ತೆ ನನ್ನ ಈ ರಾತ್ರಿ ಡಾಡಿ ಎಂಕೋರಿ ಎರಡು ದೂರು ಅವಿ ಮಾರೆ ಅಕ್ಕಲು ಪಾಪದ ಅಕ್ಕಲು ಮಾರೆ ಏನನ್ನ ಒರಿಯನೆ ಜಪ್ಪರ ಉಡು ಪುಣ್ಯ ಪಾಪದಕ್ಕಲ ನಾನು ಬೋಡನ್ ಜಾಗ ಇಲ್ದುಕೊಳ್ಳೋಣ ಎಂಕ ಇಲ್ಲಡೆ ಎಂಕ ನಾನು ಯಾನ್ ಇಲ್ಲಡೆ ಅತ್ತ ಎಂಬೇರೆ ಇಂದೆ ಅಕ್ಕೆ ಇಂಬಿಯಾಗ ಪಂಡ ಬೆಚ್ಚಾಲ್ ಪ್ಲೇವ ಒಯ್ನ ಬೆಚ್ಚಾನ್ ಪೋಡು ಇಂದೆ ಮೂಲು ಇಂಬಿಯ ತುಲೆ ಇಂಬಿ ಏನಡ ತೊರೆ ಬಾತರೊಂದುಲ್ಲಿ ಯಾನಿತ್ತ ಅಡೆ ಎನ್ನ ಸಂಬಂಧದಿಲ್ಲಡೆ ಬಿದಾಡೊಂದು ಆಯ್ ಬನ್ಪೆ ಯಾನ್ ಬರ್ಪೆ ಅಂದ್ ಓಡೆ ಗಾಯ ಬರ್ಪೆ ಎಂಕ ಮುಲ್ಪಾರ್ದು ಎನ್ನ ಇಲ್ಲಡೆ ಕಂಡಾಟೆ ದೂರಜ್ಜೆ ಗುರುಕಾರೆ ನಮ್ಮ ಊರಿಗೂ ಎಂಕ ಈ ರಾತ್ರಿ ನಡೆದ ಗುರುಕಾರ್ರೆ ಎಂಚಿನ ಎನ್ನ ನಿಖಲ್ದಾನೆ ಮರತವುದಿಲ್ಲವೇ ಇದನ್ನ ಒಂದು ಇಲ್ಲತ್ತ ಇತ್ತ ಆರೆ ಗಂಟ ಸಂಬಂಧ ಇಲ್ಲಡೆ ಬಾರಂಡು ಅದು ಎಂಕ ಪಾಂದ ಗೊತ್ತಿ ಎಂಕ ಅಡೆ ಪೋಡೆ ಯಾಂಡಪ್ಪ ಈರ್ ಮುಳುಂತಲೆತ್ತ ಅದ ನರಮ್ಮನೆ ತೆಂಕ್ಲಲ್ಲ ಎಲ್ಲೆಲ್ಲ ಕೊಂದು ಬೇಗ ಪೋಲಿ ಅವೇ ಇರು ಗಡಿ ಡ್ಯಾಂಪ್ వచ్చి ಎಂಚಲ ಕಜಿಪುಲ ಒರಿದಿನಿಗೆ ಎಂತ ಮಾತ ಬೆಚ್ಚ ಮಲ್ತದ್ದು ಒತ್ತಾರೆ ಮಲ್ತದ್ದು ನಮ್ಮ ರಡ್ರಡ್ ಉಂಡುದೆ ಜಪ್ಪು ಮತ್ತೆ ಪೊಂಜೋ ಬಣ್ಣ ವಿಷಯ ಎಲ್ಲ ಅಂದ ಈ ಓಡೆ ಅನ್ಲ ಪೋಪನೆ ನಿನ್ನ ಮಗಳನ್ನ ಇಲ್ಲತ್ತ ಮಾರೆ ಅತ್ತ ನಿಕ್ ಒಂಥರದಲ್ಲ ಆವಡೊಂದು ಜೀ ಇಲ್ಲದ ಭಿನ್ನತ್ತ ಯಾನಂಚಂದು ಪೋದು ಬರ್ಪೆ ಕಾಂಡೆ ಬರ್ಪೆ ಕಾಂಡೆ ಮುಟ್ಟ ನಿಕ್ಲು ಇಪ್ಪಳೆ ನಿಕ್ಲು ಪಿದ ಇಪ್ಪಳೆ ಅಂದ ಯಾನ್ ಬರ್ಪೆ ಬಣ್ಣ ಎಲ್ಲ ಪುಲ್ಯ ಕೆಲ್ಗು ಎಲ್ಲ ಪುಲ್ಯ ಕೆಲ್ಗು ಈ ಪಿದಾರ್ದು ಉಂಟು ಮಾರೆ ನಮ್ಮ ಬೇಗ ಎಲ್ಲ ಬರ್ತಾರ ಯಾನ್ ಬರ್ಪೆ ಯಾನ್ ಎಲ್ಲ ಪುಲ್ಯ ಕಾಂಡೆ ಬರ್ಪೆ ಅವಳು ಪುರ ಅಕಲ್ನ ಕೋಣೆಗೆ ಪುರ ಆಯ್ತ ಪುರ ಮಲ್ತದ ಉದುವತ್ತಿ ಪೊತ್ತಾದಿ ಓಡ ಕಮ್ಮೆನದ ಬರ್ಪೆ ಬಲ್ಪದ ಈಡಿಗೆ ಏರ್ಪದ ವಿಜ್ಜಿ ಆನೆ ಅಲ್ಪ ಒಂಜಿ ಖಾಲಿ ಚಾ ಪರ್ದು ಬರ್ಪೆ ಬೊಕವರಿ ನಮೂಲಿ ಬಾರಿ ಬರ್ಲುದೊಂಜಿ ಮದಿಮೆ ಅತಿ ಯಾಕೆ ಈತ ಈ ಪೊರ್ತರು ಮಾತ ಇರ್ನೊಂಜಿ ಕಂಡನಿ ಬೋಡಾನು ನಾ ಪೂಜಾರಿಗೆ ಅತ ಎಂಕ್ಲಂಚನೆ ಎಂಕ್ಲೇನ ಆಲ್ಮಿನಿ ಇತ್ತದನು ಬಾರಿ ಒಂಜಿ ಪೊರ್ತುಡು ಎಂಚ ದಿನ ಬೋತುಂದಲ ಗೊತ್ತಾತ ಮಾರೆ
ನಂಜಿ ದಾದ ಮಲ್ಪುನು ಜೋಕ್ಲೆ ಗೊಂಜಿ ಮದಿಮೆ ಮಲ್ಪುನು ಅಂಚೆ ನಂಜಿ ಯೋಗದ್ದಿ ಅಂಡ ತೀರ್ಪೋಯಿ ನೀಡಿದ ಬುಕ್ಕ ಕುಲೆ ಕುಲೆ ನಾಳು ಒಂಜಿ ಮದಿಮೆ ಮಲ್ಪು ಕೊರಂಡು ಅಂಡ ಈ ಮದಿಮೆದ ಒಂಜಿ ಒಣಸ್ಸು ಯಾನು ಈ ಒಣಸ್ಸು ನಿಗಟ್ಟು ಮಲ್ತದಲ್ಲಿ ಈತು ಕೊರ್ಲಾತ ಒಂಜು ಅದು ಬೇರೆ ಒಂಜಿ ಮತ್ತೆ ಮಲ್ತನ ಆವಲಿ ಅಲ್ಲಿ ದೆಟ್ಟು ಮುಖ್ಯವಾದ ಎಂಕಲ್ನ ಗುರಿಕಾರ ಭಾರಿ ಬೇರಿಸಾಯತ್ತೇರಿ ಭಾರಿ ಸಂತೋಷ ಅನ್ವಾತ್ರಿ ಅತಿ ನೀ ನಮ್ಮನ್ನ ಪಾತ್ರೆಲ್ಲ ಪೊಂಜೋ ಮಣಿಪುಣ್ಯ ಇದ್ದಿ ಓಡಿ ಮಣಿಪುಣ್ ಬೊಳ್ಳ ಬೊಳ್ಳೆಕ ಪೋಂದು ಕಣ್ಣು ನೀರು ಓಕೆ ಓಕೆ ದಾನೆ ದಾನೆ ಮಣಿಪುಜರ್ ದಾನೆ ದಾಯೆ ಮಣಿಪುಜರಮ್ಮ ಕೋಪನೆ ದಾಯೆ ಮಣಿಪುಜರಮ್ಮ ಕೋಪನೆ ದಾಯೆ తెలిపుజరమ్మ పణువరా దాయి తెలిపుజరమ్మ పణువరా ఆయతత్తిన ఇరెన బాಳ್ವೆಗೆ ಸಾಯಮಲ್ಪುವೆ ಸಾರಿ ಪಣುವರಾ ఆయతత్తిన ఇరెన బాಳ್ವೆಗೆ ಸಾಯಮಲ್ಪುವೆ ಸಾರಿ ಪಣುವರಾ ದಾಯ ಮಣಿಪುಜರಮ್ಮ ಕೋಪನ ದಾಯೆ తెలిపుజరಮ್ಮ ಅಮ್ಮ ದಾಯೆ ಮಣಿಪುಜರೆ ಓಕೆ ಯಾನು ಒರಿಯೇ ಮರಲೇರ್ಲೆ ಕಲ್ಪ ಕುಳೊಂದು ಈ ನಮ್ಮನೆ ಪಾತೆರೊಂದಿಲ್ಲ ಈರ ಅಲ್ಪ ಕುಳ್ಳುದರತ್ತೆ ಕಲ್ಲುಗುಂಡುದಂತ ಇರೇ ಬೇಜಾರ ಬಜೇರಿಗೆ ಬೇಜಾರವೇ ಅದನ್ನ ಮಾತು ತುಂಬುದು ಮತ್ತೆ ಎಣ್ಣಿದ ಬೋಂಡು ಈ ಪಡ್ತದ ಆರು ಇತ್ತದ ಐದು ಮಾತದ ನೆನಪೇರವಲ್ಲಿ ನರಮಣ್ಯನ ಜೀವನೋಡು ತುಲಿ ದೇಬೇರಿ ಏತ್ ಬರೀತಾರೆ ಆತೇಪನ ಹಿಡ್ದು ಒಂಜಿ ಚೂರ್ಲ ಹೆಚ್ಚಾವಂದು ಅಂದ ಬುಕ್ಕದೆ ನಮ್ಮ ಮಂಡ್ಯ ಚಾಲ್ತ ದಾದ ಪ್ರಯೋಜನ ಉಂಡು ತುಲೆ ಐತೆ ಯಾನ್ ಒಲ್ಪನ ಐತೆ ಒಂಚಿನ ಕಾರಣ ಮತ್ತೊಂದು ಇಡೇ ಬತ್ತೆ ಈ ರೀತಿ ಕ್ಯಾರಿ ಈರಿನ ಮಗನೈಸೆ ಪಂಡಾರಿ ಮದಿಮ್ಮೆ ಆಂಡಿ ಇಡೇ ಮುಟ್ಟ ಎತ್ತುಂಡು ಅಂದ ಇತ್ತೆ ಬೇಜಾರು ಎಂಕ್ಲಾಪುಂಡಿ ಬೇಜಾರಿದ್ದ ನರಮನೇರುಲಿ ಸಮಸ್ಯೆ ಪ್ರತಿಯೊರಿಯಗಲುಂಡು ಪಿಜಿಂದ ಬಾರ ಪಿಜಿನಿಗೆ ಆನೆದ ಬಾರ ಆನೆಗೆ ಐನು ನಮ್ಮ ತೋಜಾವು ಜಾತಿ ಅತ್ತಿ ಯಾನ ಉಪನ್ ಪುನತ್ ಈ ರೀತಿ ಬೇಜಾರ ಹಿಂದೆ ಇವ್ರೋನೆ ಹಸ್ಕಂಡಾನೆ ರೀ ಮದಿಮೆ ಮತಾಂಡು ಇದು ಮತ ಗೌಜಾಂಡು ಅಂದು ಆರಿತ್ತುದುಂಡು ಆರೇ ಮಲ್ಪಣವತ್ತ ಅತ್ತ ಈ ರೀತಿ ಇರ್ನ ಯಜಮಾನ್ರಿ ನೆನ್ನಿದು ಈರೆಗೆ ಬೇಜಾರಾಂಡು ಆತ ಇಂದೇ ನಂಜಿ ಸೀದಾ ಪನು ಇರು ತಪ್ಪೆನ್ಯರೆ ಬಲ್ಲಿ ಇತ್ತೆ ಒಂಜಿ ರಡ್ಡು ದಿನ ಆಯ್ನತೆ ಪರಿಚಯ ಅದು ಎಂಚ ಬಾತಿರ್ಬೇನೆ ನಿಜವಾದ್ಲ ಈರೇನು ತೂನಗೊಂಡತೆ ಈರೆಗೊಂಜಿ ಆತಮಲ್ಲ ಮಗೆ ಏರ್ಲ ಬಣ್ಣ ಏರು ಗೊತ್ತುಂಡಿ ಬೊಕ್ಕ 22 ವರ್ಷದ ಮಗೆ ಇತ್ತು ನಂಜಿ ಅಪ್ ನಿಜ ದೇ ಬೇರೆ ನಜ ನಾನು ಸುಳ್ಳು ಹೆಂಗೆ ಪುಗಾರ್ದ ದಾದ ಯಾರು ನನಗೆ ಬೋನಾಗ ಗೋನ್ ಹಿಡ್ಕೊಂಡಪ್ಪೇನ ಅತಿ ಅದು ನಂಗೆ ತೋಜಿ ನೆನಪ ನೋಡು ನಾನೊಂಜಿ ತುಲಿ ಇತ್ತೆದು 20 ವರ್ಷದ ಪೊನ್ನುಳು ಸಮೇತ ಇರ್ಲೇಕಪ್ಪಾಯ ಅತಿ ಹಿಂದೆ ದಾದು ಗೊತ್ತುಂಡಿ ಈರೆಗೆ ಇಂಚ ವೃತ್ತಿಯ ಈ ಇಲ್ಲಲು ಅಂತೊಂದು ಈ ನಮ್ಮನೆ ಮಂಡೆ ಬೆಚ್ಚ ಮಲ್ತೊಂದು ಆರು ತೀರ್ನ ಹಿಡಿದು ಬುಕ್ಕ ಈರ್ನ ಜೀವನದ ಸಾಧಿನಿ ಇರೇತು ಒಂದು ಇಂಚ ಕುಳೊಂದು ಇಪ್ಪು ಹಿಡಿದು ಇರಗೊಂಜಿ ಮದಿಮೆ ಮೀನಿ ಒಂಜಿ ಆವಡೊಂದು ದಲ ತೋಜಿ ಜೈತು ನೆಟ ಅಂದು ತಾನೇ ಬೇರೆಂಚಿನ ಅನ್ಪಾರು ಕಂಡನೆ ಬದುಕದಪ್ಪನಗನೆ ಕಂಡನೆ ಅನ್ಬಿಡ್ತು ಕುಟೊಂಜನ ಮದಿಮೆ ಅಂದ್ ಬೋಪೇರಿ ಬುಡಿ ಒಂಜಿ ಕಂಡನೆ ಭಾಗತ್ತನ ತೊಂದರೆ ಇದ್ದಿ ತಿಂಡಿದ ಗಟ್ಟು ಭಾಗತ್ತಲೆಕ ಒಂಜಿ ವರ್ಷದೊಳಗೆ ಮೂಜಿ ಕಂಡನೆ ಭಾಗಪ್ಪನಂಚಿನ ಕಾಳಪ್ಪೇನು ಈರ್ನಲ್ಲ ತೀರ್ಬೋಯ್ನ ಕಂಡನೆ ಬಗ್ಗೆ ಕುಳ್ಳುದಾರಿ ಅದೇ ಇಂದೇ ಎಂಕ್ ನಿಜವಾದ ಈರೇನು ಮುರಾಣಿ ಮುಲ್ಪ ತೂನಾಗ ಎಂಕ್ಲ ಸುರು ಬತ್ತನ ಪಗನ ಇಲ್ಲದ ಪರಿಸ್ಥಿತಿ ತೂನಾಗ ಎಂಕ್ ನಿಜವಾದ ಬೇಜಾರಾತನೆ ಇಂದೇ ದಾದ ಗೊತ್ತಂడి ಈರೆಗೊಂಜಿ ಈರ್ನ ಬದುಕು ಸಾದಿ ತತ್ತಂడి ಈರು ಸಾದಿ ತತ್ತನ ಬದುಕು ನೀ ಯಾನು ಸಾರಿ ಮಲ್ತು ಕೊರ್ಪೆ ಈರೊಂಜಿ ಮದಿಮೆ ವ್ಯಾಪಾರ ಈರು ಮದಿಮೆ ವ್ಯಾಪಾರ ನಂಡ ಈರಗೊಂಜಿ ಪೊರ್ಲ ಗಂಟದ ಒಂಜಿ ಮದಿಮೆದ ವ್ಯವಸ್ಥೆ ಈರೆಗೆ ಎಂಚ ಬೋಡು ಈರ್ನ ಆಲೋಚನೆ ಎಂಚ ಉಂಡು ಐತ ಪ್ರಕಾರ ಮದಿಮೆ ಆಪ್ಲಕ ಇದನ್ನ ಈರ್ನೊಂಜಿ ಜೀವನದ ಸಾದಿ ಪೊರ್ಲ ಆಪ್ಲಕ ಯಾನುಳ್ಳೆ ಯಾನು ಮಲ್ಪೆ ಅವಂದ ದಾನೆ ಅನ್ಪರ್ ನೆತ್ತ ಬಗ್ಗೆ ಇರೊಂಜಿ ಓರೆ ಕಣ್ಣಿಡಿ
ಕಣ್ಣಿಡಿ ತೂಯಲಾಯನು ಕೋರೆದಂತೆನೆ ಬದುಕುನ ಸಿಡಿ ಕೋರೆದಂತೆನೆ ಬದುಕುನ ಸಿಡಿ ದಾರೆದಂಗಡಿ ನೆನೆತಿದಿ ದಾರೆದಂಗಡಿ ನೆನೆತಿದು ಮಾರ ಸುಖನು ಕೊರುವೆರು ಮಾರ ಸುಖನು ಕೊರುವಿರಿ ಓರೆ ಕಣ್ಣಿಡಿ ತೂಯಲಾಯನು ಮನಸ್ಸು ನಿಜವತ್ತು ಎಡ್ಡೆ ಬುಕ್ಕೋರಿನ ಬೇನಿನ ಪಟ್ಟೊಂಡು ಅಂತ ಕಮ್ಮಿ ಆಪುಣಿಗೆ ಖುಷಿನ ಪಟ್ಟೊಂಡೆ ಹೆಚ್ಚಾಪುಣಿಗೆ ಅದು ಯಾನಂಜಿ ಇರ್ದು ಸೀದಗೆ ನೋಡ ಇದೆ ಈ ಬುಕ್ಕೋರಿನ ಬಗ್ಗೆ ಚಿಂತನೆ ಮಲ್ಪಣ ಈರೆ ಇದು ಈರೆಗದ ನಂಜಿ ಮದಿ ಮೇರ ಬಲ್ಯ ಈರೆಗಿತ ಎಲ್ಲ ಪಣ್ಣು ಕೊರಪುಜರ ಪೊಕಾಡು ಜಿಲ್ಲ ಇರಿತ ಒರಿ ಏತಲ್ಲ ಆಂಜನಕ್ಲು ಈತಂದೇ ಉಂಡು ಪೊಣ್ಣು ಪುಂಜನಕ್ಲು ಇತ್ತನೆ ಇಲ್ಲೊಂಜಿ ಲಕ್ಷಣನೇ ಬೇತೆ ಇದು ಈರೆ ಒಂಜಿ ಸರಿಯಾಗಿ ನಂಜಿ ಪೊಣ್ಣು ಅಂತದ್ದು ಮದಿ ಮೇಡ ಒಂಜಿ ಇಲ್ಲೋ ಕೇಳಿಪ್ಪುಜ ಅವಳು ಒಂದು ದಾನೆ ಅಲ್ಪನೆ ಆಲೋಚನೆ ನಂಕಲ ಮನಸ್ಸುಂಡು ಆಂಡ ಐಕ್ ಮಾತ ಕಾಲ ಕೂಡ್ದು ಬರೋಡು ಇದು ಮಾತ ನಮ್ಮ ಆಲೋಚನೆ ಮಲ್ತೊಂದು ಕುಳ್ಳುಂಡ ಅಂಚನೆ ಎಂಕ್ಲ ಅವೇ ನಿಕ್ಲಿಗೆ ಆಂಜನಕ್ಲಿಗೆ ಈತು ಬಂಗೊಂಡಿಗೆ ಅಪ್ಪ ಎಂಕ್ ಪೊಣ್ಣಗೆ ಎತ್ತು ಬಂಗಾವು ಅವ್ರು ಆಪುಣವ ಪುಣವ ನಾನ ಏರೇನು ನಾಡ್ನು ಏರು ಒತ್ತೋನು ಏರು ಓಳು ಉಂದುಪುರ ಎನ್ನಲೆ ಕೊಂದ ಪೊಂಜೋ ಮಲ್ಪುಣ ಬೇಲೆನ ಆಪುಣವ ಇರಗಿತ್ತೆ ಮದಿಮೆ ಆಪುಲಕ ಇತ್ತಿಂದ ಮನಸ್ಸುಂಡು ಅತ ಈರು ಪಣ್ಣಗ ಆಕಂದು ತೋಜುಂಡು ಅಂಡ ಒಂಜಿ ಸರಿಗಟ್ಟದೈತೆ ಒಂಜಿ ಯಾನುಳ್ಳೆ ಅಂಚತ್ತನ ಯಾನುಳ್ಳೆ ಅಂಜಿ ಅತ್ತು ಒಂಜಿ ಆನಿ ಏರ್ಲ ಇತ್ತೆರ್ನ ವಿನಿ ಆಪುಲೆ ಕತ್ತನ ಅಂಜಿ ಪೊದುತ್ತ ವಿನಿ ಮಲ್ಪುಗ ಯಾನಂದೈತೆ ಮಾತೆರ್ಲ ಇರ್ಲಿಕ್ಕೊಂದು ಒಂಜಿ ಎಡ್ಡ ಮನಸ್ಸದಾಗಲ ಇಪ್ಪು ಎಂದು ಪನಿಯಾರ ಆಪುಜಿ ಅನಿತೈತೆ ಏರೇನು ನಂಬುಡು ಏರೇನು ಬುಡುಂದ ಆಪುಜಿ ಅಂಚಿನ ಅಲ್ಪ ಈರು ಪಂಡಾರ್ದು ಯಾನೆಲ್ಲ ಆಗಿದ್ದು ಬುಕ್ಕ ಇಂದು ಎಂಚಿನ ಮೀಂದುನೇ ಆನೆ ಮೀಂದೊಡ್ಚ ನಂದು ಅಂದಪ್ಪ ಇತ್ತದ ಕೆಲವು ಇಂಚ ತುಯರೆ ಏತು ಎಡ್ಡೆ ಮನಸ್ಸು ತೋಜುಂಡಿ ಬುಕ್ಕ ಒಂಜಿ 2 ದಿನ ಕರಿನಾ ಗೊತ್ತಾಪ್ನೆ ಅನೆ ಬಾರ ಧರ್ಮಕ್ಕೆ ಬಣ್ಣಲ್ಲಿ ಹಿಡಿದು ದಿಕ್ಕೆಲ್ಗೆ ಊರ್ಲೆಕ್ಕ ಇತ್ತೆ ಇತ್ತೇನೆ ಮುಲ್ಪ ಒರ್ತ್ಯಾನ್ ಲಾಟಿಲ್ ಮಲ್ತ ತಿನ್ನಲಿ ಆಯನ ಅಲ್ಪ ಆಯನ ತೂಪುಣ್ಣ ಆಯನೊಟ್ಟಿಗೆ ಅಲ್ಪ ಮರ್ದುಗೋರಿಯರ ಹುಲ್ಲುಣ್ಣ ಅದೇ ಅವೇ ಒಂಜಿ ಸರಿಗಟ್ಟು ನಮ್ಮನ್ನು ತೆರಿಯೋಣ್ಣಗ್ಲಾಂಡಾವು ಇಂದು ಅತ್ತಿ ಇತ್ತೆ ಪಂಪುಣಿದ್ರೆ ಅಂದಾಜಾಪುರ ಮಾಡಿ ಒಂಜಿ ಪೊಕ್ಕಡೆ ನಮ್ಮ ಬೊಕ್ಕ ಇಂಚಿನ ಒಂಜಿ ತೆರಿದು ಇದು ಈರ್ಲೆಕ್ಕೊಂದ ಒಂಜಿ ಆಣು ತಿಕ್ಕುವ ಹೆಂಗ ತಿಕ್ಕಡ ಅದೇ ಎನ್ನಲೆಕ್ಕೊಂದ ಪೊಣ್ಣ ಅರ್ಥ ಮಲ್ತೊಂದು ಬದುಕೊಂಡು ಒಂಜಿ ಆಣು ತಿಕ್ಕುವ ಎನ್ನಲೆಕ್ಕನೆ ಇತ್ತಂಡ ಈರ್ಲೆಕ್ಕಂದು ಆಣಿ ಈರ್ನ ಬೆತ್ತಲೆಕ್ಕ ಬಣ್ಣ ತೊಂಜೆ ಒಂಜಿ ಪೊಣ್ಣನ ಮನಸ್ಸನ್ನು ತೆರಿದ್ದು ಎನ್ನಲೆಕ್ಕನೆ ಇತ್ತನೊಂಜಿ ತಿಕ್ಕಣ ಅಂಚಿನ ಇತ್ತನ ತೂಲೆಪ್ಪ ನಂಗೆ ಈರು ಬಣ್ಣಗಿತ್ತ ಈರು ಬಲ್ಲೆ ಕೊನೆ ಒಂಜಿ ಇಲ್ಲು ಬಣ್ಣಕ್ಕೆ ಒಂಜಿ ಆಣ ಅಂಜು ಇತ್ತುಂಡ ಅಯ್ಯ ನಡಪವನು ಪೊರ್ಲು ಬೇತೆಪ್ಪುಂಡು ಇತ್ತೆ ಅಪಗ ಯಾನ ಸೀದಪ್ಪ ನೋಡ ಪಲ್ಲೆ ಇತ್ತೆ ಯಾನ ಇತ್ತೆ ಮದಿ ಮ್ಯಾಪೆ ನೀರೇನು ಬಂಡ ಇರ್ನ ಒಪ್ಪಿಕೊಂಡ ರಾವ್ ಸರಿ ಆವ ಅಂಜೆ ಒತ್ತೊಂದು ಬೇರೆ ಇರಲ್ಲ ಆವಪ್ಪ ಎನ್ನ ಯಾನೆ ಹೆಂಗ್ ಸರಿ ಆವು ತೊಂದರೆ ಇದ್ದಿ ಅದು ಏನು ನಿಕ್ಲು ಮಾತ ಒತ್ತೊಂಡ ಯಾನ್ಲ ಬುಕ್ಕ ಆಯ್ತಾನೆ ಮಗಳಿಗೆ ಬದುವಾತಿ ಹಿಡಿದು ಸುರು ಕೆಂಕೆ ಬಾತಿ ಇರ್ತದೆ ಅಂತ
ಈತ್ ಧರ್ಮಗ್ ಈತ್ ಬರ್ತಾರ ಅತಿ ಅತಿ ಯಾಕೆ ಇತ್ತೆ ಅಪ್ಪಗ ಒಂದು ಮದಿಮೆ ಯಾನ್ ಎಂಕ ಅವನ ಅಂಡಿ ಇತ್ತೆ ಈರೆಗಳು ಎರಡಲ್ಲಿ ಕೇನೋಡುದು ಮಿಂದಾಲೆ ಎಂಕ ದಾಲೆ ಎಂಕಿತ ಒಂಜಿ ನಡಪವನ ಜನಗಳು ಇರು ಗುರ್ಕರಟ ಪುರ ಪಂಡದಾನೆಲ್ಲ ಗುರ್ಕರಟ ಪನ್ಪೇನೆ ಎಂಕು ಎಂತ ಒಂದತ್ತು ನಂಚತ್ರ ಮಗಳಿಗೆ ಆಲೆಗಳ ಮದಿಮೆ ಅಂಡಿ ಈರ್ನ ಮಗಕ್ಕ ಆಯಗಳ ಮದಿಮೆ ಅಂಡಿ ನನ್ನ ಈರ್ಲ ಒಂಜಿ ಯಾಲ್ನ ಒಂಜಿ ನಮ್ಮ ಇತ್ತೆ ಒಂಜಿ ಮದಿಮೆ ಅಂಡ ಜೀವನ ಒಂಜಿ ಪೊರ್ಲುಡು ಆತ ಓ ದೇವ ಉಳ್ತುಲಿ ಕೋರ್ಲು ಪೂರ ಫಿದಾಯಿ ಬೋತ ಬುಲ್ ಆತೇರ್ದು ಪುಲ್ಯ ಆಯ್ ನನಗೆ ಗೊತ್ತಿದ್ದಿ ಅಪ್ಪಗ ಕೂಡ್ದ ಬಾಕಿಲ್ಲ ಮಾಡ್ತು ಪುಲ್ಯ ಕಾಂಡೆ ಎಡ್ಡೆ ಇಸೇನೆ ಪಾತೇರೆ ನಮ್ಮ ಗುರಿಕರ ಬತ್ತಿ ಬೆಟ್ಟಿಗೆ ಗುರಿಕರ ಇಸೇನ್ ಜೀರೆ ಪಂಡ್ರೆ ಮರ್ಲೆ ಯಾನಂಜಿ ಪುಣ್ಣ ದಾಣ ಮಾರ ಅಂತೂ ಇಂತೂ ಏನೊಂಜಿ ಜೆಪ್ಪರಲ್ಲ ಬಿಡಂದೆ ಮದಿಮೆ ಅಂಜ ಆಯ್ದಿರಂದು ಜೆಪ್ಪರೆ ಬಿಡಂದೆ ಜೆಪ್ಪರ ಬಿಡಂದೆ ಅಂಡ್ ಇಲ್ಲ ಕುಲ್ಲಾರೆ ಬಿಡ್ತಾನೆ ಒಂಜಿ ಗಲಿಗೆಲ್ಲ ನೀರಲ್ಲ ಪೋಯಿನಲ್ಪದಾಲ ಪೋಯಿನಲ್ಪದಾಲ ನಮಕ್ ಸಣ್ಣ ಮಿರ್ಜಿ ಅದೇ ಬಾರ್ ಲಾಯ್ಕಡು ಕಾಂಡ ಲಕ್ಕದ ಮಾರ ಬಜಿಲ್ಲ ಕೊಜಪ್ಪುಲಂದ ಎಂಚಿನ ಇನ್ನೊಂಜಿ ಬಾರ್ ಲಾಯ್ಕಿತ್ತರ ಐಕೊಂಜಿ ಈತ ಸಕ್ಕರೆ ಬಾರ್ದು ಒಂಜಿ ಕಳತ್ತದು ಆನೆಗೆ ರಾಗಿದ ಮುದ್ದೆ ತಿನ್ಪಾಯಿ ಲೆಕ್ಕ ತಿಂದದು ಅತಿ ಗುರಿಕರೆ ದಾದ ಗೊತ್ತುಂಡು ಈರ್ನ ವಿಷಯ ಪಾಡು ಇತ್ತೆ ಇದು ಇಂಕ ಇಂಚ ಪನ್ಪುಂದ್ರಿ ಈರ್ ಪಲ್ಲೆ ಮತ್ತೆ ಈರ್ ಪಲ್ಲೆ ಈರ್ ಇಂಜಿನ ಕುಲೆಕ್ಕಲು ಉಪದ್ರ ಅಲ್ತೀಜ ಅತ್ತಿ ಇದು ದಾದ ಗೊತ್ತುಂಡಿ ಗುರಿಕರೆ ಇಂಚ ಪನ್ಪಂದ್ರೆ ಇರ್ತಾರೆ ನೆರಿಯರ್ ಎತ್ತಿಂದ ಬುಕ್ಕ ಪೋಣ ಕಣ್ಣಿರ್ಲಿ ಪುಂಜೋನ್ ಎದುರು ಮಿನಿ ಮರಿ ಎದ್ದಿತ್ರ ದಾದ ಮರೆ ಅವರ ಪಲ್ಲೆ ಸರಿ ಮಂಡಾಲ್ ಮಲ್ಪೋಡು ಇತ್ತೆ ಎಂತೂ ಈರೆ ಎದುರುಂತದು ಕುಲೆ ಗೊಂಜಿ ಮದಿಮೆ ಒಂಜಿ ಮಲ್ಪಾಯಾರು ನನ್ನ ಈರು ನನೊಂಜಿ ಮದಿಮೆ ಮಲ್ಪೆರಂಡು ಕೂಡ ಹಿಂದೆ ಬೇಲೆ ಮಾರ 325 ದಿನ ಪೇಂಟ್ ಗುಣ ಈರ್ ಇಂದುತ್ತೆ ಮಲ್ಪೋಡಾಯ್ ನಾವು ಈರ್ ಎದುರುಂತದು ಈರ್ನ ಕೈಟೇ ಅವಡಾಯ್ ನಂಚಿ ಬೇಲೆ ಜೀವಡಿತ್ತನಕ್ಲೆ ಮದ್ನಾಲ್ಕು ಗುರಿಕಾರೆ ಇತ್ತೆ ಎನ್ನ ಬುಡಿದಿ ತೀರ್ಪು ಇನಿಸಲಿ ಗೊತ್ತುಂಡು ಅಂದೈಕೆ ಐಕೆ ಅಂದ ನೆನಪು ಈ ಪುಂಜೋನ ಕಂಡನಿಲ ತೀರ್ಪುದು ಮಾರಿ ಬಂಗೋಡು ಉಂಡು ಪುಂಜೋ ಅತಿ ಗುರಿಕಾರೆ ಎಂಕ ಆತಂಡು ಆ ಪುಂಜೋಗ್ಲ ಯಾನ ಆತಂಡು ಈರೊಂಜಿ ಈ ಜೋಕುಳ್ಳೊಂಜಿ ಮಲ್ಪ ಲೆಕ್ಕ ನೆಂಜಿ ತೋಜನ್ನ ಕಣ್ಣುಗು ತೋಜನ್ನ ಕುಲೆಗೆ ಮದಿಮೆ ಮಲ್ಪಾಯರು ಕಣ್ಣುಗು ತೋಜನೊಂಜಿ ನರಮ್ಮನೆಗ್ಲೊಂಜಿ ಮದಿಮೆ ಮಲ್ತು ಒಂಜಿ ಪುಣ್ಯ ಕಟ್ಟೊನ್ನೆ ಗುರಿ ಒಂಜಿ ಎಂಕು ಬಡದತ್ತ ಆ ಕೊಂಜೋನ ಜೀವನ ಒಂಜಿ ಉದ್ಧಾರ ಮಲ್ಪುಗ ಅಂದಾತಿ ಎಂಕ ಬೇ ಯಾ ನೀನು ಮುಟ್ಟ ಬದುಕು ಜನ ರಾತ್ರಿ ಡಿಜೆ ತೀಜಾರ ಅಂದಾಜು ಮಲ್ತ ಮಗ ಇಕ್ಲಜ್ಜಿ ಪಾತೆರೋ ಒಂದು ಕುಳ್ಳಡೆ ಲೆಕ್ಕ ಬಾಡಿ ಅಂಚಂಜಿ ಅಂಜಿ ಸೇಲೆ ಕಟ್ಟುಣದಲ್ಲ ಈಗ 15 ವರ್ಷ ಒಂದುಂಡು ಆಯ್ತ ಮಂಡೇಡ್ಲ ಅಂಜಿ ಪೊಣ್ಣು ಬಾಲದ ಅಪ್ಪೆಂದ ಇಕ್ಕಲ ಮಂಡೇಡ್ ಸೈಯಡ ಅಂಚೆ ನಿಕಲ್ನ ಅಪ್ಪೆಂದ ಗೊತ್ತಾವ್ ಜೊತೆಗೆ ಅಂದ್ ಬಕ ನಿಕಲ್ನ ಮಂಡೇಡ್ ಅಂಚೆನೆ ಬರುತ್ತಂದ್ರೆ ಯಾನ್ ತಾನೆ ಅಲ್ಪನು ಮತ್ತೆ ಮಲ್ಪುಗ ಒಂಜಿ ಎಂಚಿನ ಬೋಡು ಗುರಿಕಾರೆ ಈರೆ ಒಂಜಿ ಬೊಲ್ದು ಗುಂಟೆ ನಿನ್ನ ಅಮ್ಮ ಆಗೋರು ಪೋ ಅತ್ತೆ ಈರೆ ಒಂಜಿ ಬೊಲ್ದುದ ಕುಂಟುಲ ಒಂಜಿ ತುತ್ತಿಯರ್ಲ ಎಣ್ಣಲೆ ಕೊಡಿ ಆಪುಜಿ ದಾನೆ ಯಾನತ್ ಬ್ರಹ್ಮದೇವೇರ್ ಬತ್ತೊನ್ಲ ನಿಕಲ್ನ ಮದಿಮೆ ಮಲ್ಪರ ಆಪುಜಿ ಇಂಚ ಪನ್ನಡೆ ಗುರಿಕಾರೆ ಬಲ ಇದೆ ಬಲ ದಾಯಂದ್ ಗೆಂಡಣ ದಾಯ ಕೇಳು ಜೀರೋ ಆಪುಜಿ ಅವು ಎಂತ ಆಪುಜಿ ಎಂತ ಪುಂಜ ಕೋಡೆ ಕತ್ತಲೆಗೆ ಮೂಲ ಎಂಚಿನ ಆಯ್ನಿ ಮುಲ್ಪ ಎಂಚಿನ ಆಯ್ನೆ ಮದಿಮೆ ಅಂದ ಅಕಲು ಎಂಜಿನ ಅಕಲು ಕುಲೆಕ್ಕುಲು ಗೊತ್ತುಂಡು ಮಾರ ಮದಿಮೆ ಬೊಕ್ಕ ಕಂಡನಿ ಬಿಡಿದೈತೆ ಅಕಲು ಕಂಡನಿ ಬಿಡಿದ್ದಿ ನನ್ನ ನಿಕುಲು ಎಂಜಿನ ಪಾರ್ಯ ಎಂಕಲೆಲ್ಲ ಕಂಡನಿ ಬಿಡಿದ್ದಿ ಅಯ್ಯೋ ದೇವರೇ ಅಂತ ಅತ್ಯ ಅಕಲ್ನ ಸಂಬಂಧ ಎಂಜಿನ ಅಕಲ್ನ ಸಂಬಂಧ ಕಂಡನಿ ಬಿಡಿದ್ದಿ ಅಂದ ಈ ಏರಿ ನಮ್ಮಿ ಈ ಪೊನ್ನ ನಮ್ಮಿ ಆ ಪೊಂಜವು ಏರು ಅಂದ ಅಪ್ಪಗನ್ನಂಡ ಈ ಪೊಂಜವು ಮಗೆ ನಿನ್ನ ಮಗಳು ಇತ್ತ ಸಂಬಂಧೋಡು ಕಂಡನಿ ಬಿಡದಿ ನಿಕ್ಕಲು ಮದಿಮೆ ನಂಡ ಎಂಕ್ಲೆಲ್ಲ ಕಂಡನಿ ಬಿಡಿದ್ದಿ ಆ ಪೊಂಜವು ಮಗೆ ನಿನ್ನ ಮಗಳು ಅಕಲ್ ತಗೆದಂಗಡಿ ಐಜರೆ ಸಂಬಂಧೋಡು ಇಚ್ಚಿ ಮದಿಮೆ ಅತ್ತಿನ ಅಕಲ್ ಕಂಡನಿ ಬಿಡಿದ್ದಿ ಮದಿಮೆ ಅಂಡ ನಂದು ಸಂಬಂಧೋಡು ಅಂಚೆ ಬರ್ಪುಜೆ ಅಂಚದ ಈ ಒಂಜಿ ಬೇಲ ಅನ್ಪು ನಿನ್ನ ಕುಟುಂಬದ ದೈವ ದೇವರೇ ಪೂರ ಕೈ ಮುಗ್ಗಿ ಬರ್ಪಿ ಜನ್ಮಡ ಅನ್ಲ ಎಂಕ್ಲೇನೆ ಕಂಡನಿ ಬಿಡಿದಿ ಮಲ್ಪಲೆಂದು ಈ ಜನ್ಮಡಂತೂ
ಸಾಧ್ಯ ಒಂಜವ ಅರ್ಬುಡು ಸೈಪುಡು ಅಂತದ್ದು ಇದು ಬರ್ಪಿ ಜನ್ಮದ ಬುಡ್ಕ ಈ ಜನ್ಮಡು ತಾಳ ಮಲ್ತಾರಲ್ಲ ಈ ಜನ್ಮಡು ಅತ ಅಂಚೊಂಜಿ ಕ್ರಮ ಉಂಡ ಮಾರ ಆಂಡಲ ಗುರಿಕಾರೆ ಒಂಜಿ ಈರೊಂಜಿ ಆಪಜಿ ಮಾರ ಅಂಜತ್ ಈರು ಕಲ್ತಿನಾರ ಕಲ್ತನಕ್ಲೆಗೆ ಪೂರ ಸರಿ ಮೇಲೆ ಬರ ಆಯ್ತು ಜಾಸ್ತಿ ಒಂಜವ ರಾವನೊಂದು ಈರು ಗುರಿಕಾರ ರತ್ತು ಈರೆ ನಮ್ಮೇರು ಒಂಜಿ ಮದಿಮೆ ಎನ್ನ ಮಾಮನ್ನೆ ಆಂಡ್ ಆಂಡ್ ಏನರ್ಥ ಆವಂದು ಅಮ್ಮೆ ಅತ್ತಿ ಏನ ಅಜ್ಜೆ ಬಂಡಲ್ಲ ಏನರ್ಥ ಆವಂದು ಎಂತ ಮಾರ ಅಕ್ಲೆಗೆ ಮದಿಮೆ ಆತಂಡು ಒಂಜಿ ರಾತ್ರಿ ಕರಿದಾತು ನಾವು ಸಾಧ್ಯ ಅಲ್ಲ ಪಲ್ನೆ ಎನ್ನಡಂಜಿ ಕಂಡನ ಉಂಡಿಲ್ಲ ಅರಸೈನಾಗ ಮುಲ್ದೆತ್ತಿನ ಉಂಟು ಬೊಂಡಾಯಿ ನೀರೇ ಕೊರ್ಪೇನ ಮದಿಮೆ ಅಯ್ಯೋ ಮಾರೆ ನಿಖಲ್ ಅವಸ್ಥೆ ಸಾಧಿ ತೋಜಲ್ಲ ಈ ರತ್ತ ಸಾಧಿ ತೋಜವರ ಆಪುಜಮ್ಮ ದಾಯ ಸಾಧಿ ತೋಜವರ ಆಪುಜ ಒಂಜಿ ರಾತ್ರಿ ಕರಿದ ಆಂಡು ಅಕ್ಕುಲ್ ಖಂಡನೆ ಬಿಡಿದ್ದೆ ಆದ ಆಂಡು ಅಂತ ಇಕ್ಕುಲ್ನ ರಾತ್ರಿ ಕರಿದಿನಿ ಎಂಕಲ್ನ ನನ್ನಲ್ಲ ರಾತ್ರಿ ಕರಿದಿ ಜೊತೆ ಒಂಜಿ ಗುರಿಕರ್ರೆ ಒಂಜಿ ಸಮಸ್ಯೆ ಮಂಡಿಕ ಪರಿಹಾರ ಇಜ್ಜ ಪ್ರಶ್ನೆ ಮಂಡಿ ಕೊಂಚ ಉತ್ತರ ಇಜ್ಜ ಒಂಜಿ ಉದ್ದ ಮಂಡಿ ಕೊಂಚ ಕುದ್ದೆ ಇಜ್ಜ ಒಂಜಿ ತೋರ ಮಂಡಿ ಕೊಂಚ ಸಪುರ ಇಜ್ಜ ಉಂಡ ತಮೂಲೆ ಒರಿ ಪರ್ಪಣ ಎಪ್ಪನ ಒರಿ ಪರನ್ನ ಎಪ್ಪು ನಿಖಲೆ ಕಡೆಕ ಬರ್ಪಣ ಅಡ್ಡೆಗೆ ಎತ್ತ ಮಾರೆ ಒಂಜಿ ದಾಲ ಮಲ್ತ ಈರು ಮನಸ್ಸು ಮಲ್ತ ನೆಕ್ಕಿ ಇಪ್ಪಣಂಚಿತ್ತನ ಸಾದಿ ಒಂಜೆ ಬೇತ ಸಾದಿಜ್ಜಿ ನಾನೇ ತುಚ್ಚುವನ ಕುಸಿಟ್ಟು ಕುಸಿಟ್ಟು ಕುರೆಪ ಅಂತತ್ತು ನಾನ ಇಪ್ಪಣ ಸಾದಿ ಒಂಜೆ ಅವು ಮಲ್ಪರ ನಿಕ್ಲೇದ ಆಪುಜಿ ಮಾತ್ರ ಮಲ್ಪ ಎಂಕ್ಲದ ಆಯ್ತಲ್ಲ ಮಲ್ಪೀರ್ ಮದಿಮೆ ಬುಕ್ಕ ಎಂಚಿನ ಅವು ನಿಕ್ಲೇದ ಸಾಧ್ಯನೇ ಆಪುಜಿ ಆಂಡ ಒಂಜಿ ಸಾದಿ ಉಂಡು ಮದಿಮೆ ಬುಕ್ಕ ಮಲ್ಪ ಎಂಕ್ಲ ಎಂಚಿನ ಪಲ್ನೆ ಒಂಜೇ ಒಂಜು ಸಾದಿ ಮದಿಮೆ ಮಲ್ತನ ಕುಲೆಕ್ಕಲೆಗ್ ಮದಿಮೆದ ನನ್ನ ವಿಚ್ಛೇದನ ಕೊರ್ಪಂಡೋಲ್ಲ ಮದಿಮೆ ನಿಕ್ಕಲ್ನ ಆಯ್ತು ಈ ಮರ್ಲೇರೆಗ ಮದಿಮೆದ ಅರ್ಬು ಅಯ್ಯೋಡ್ನೆ ಕುಲು ಇತ್ತೆ ಓಲ್ ಚಿಕ್ಕುಲು ತಿಕ್ಕುನತ್ತು ವಿಷಯ ಅಂತ ಜನ ಪಣ್ಣ ಇತ್ತೆ ನಮ್ಮ ಕುಲೆಗೆ ಮದಿಮೆ ಅಲ್ಪಾಯ ನಮ್ಮ ಸಂಬಂಧ ಜನ ಕುಲೆಗೆ ವಿಚ್ಛೇದನ ಮಲ್ಪಂಡ ಪುಕ್ಕನಂಕ ಮದಿಮೆ ಅವಳಿ ಅಂದತ ಇತ್ತೆ ಐಕುಲ್ ನಿಂತು ಒಂಜಿ ದಿನ ಕರೀಜ ಉಡುಪಾಗ ನಂಕದಾನೆ ನಮ್ಮ ಮದಿಮೆ ಅಕ್ಕ ಅಂದ ಇತ್ತ ಐಕ್ ವಿಚ್ಛೇದನ ಓಳ್ ಕೊರ್ಪೇರಿಗೆ ವಿಚ್ಛೇದನ ಗುರಿಕಾರ್ಯ ಆ ಉಲ್ಪದಿಕ್ಕು ಎಂಜಿನ ಆ ಇಚ್ಛೇದನ ತಿಕ್ಕೊಂಡು ಇಚ್ಛೇದು ಅತ್ಯ ವಿಚ್ಛೇದನ ಅವಳು ತಿಕ್ಕೊಂಡು ವಿಚ್ಛೇದನ ಬಂಡ ಖಂಡನೆ ಬಿಡಿದ್ದೀನಿ ಬೇತ ಬೇತ ಮಲ್ಪುನು ಲಡೈ ಅಲ್ಪಗಣ್ಣ ಪಂಡು ದೂರದು ಲಡೈ ಮಲ್ಪಾರ ಏರಿಲ್ಲ ನಿನ್ನ ಅಮ್ಮಡ ಮಲ್ಪವನು ಕುಲೆಕ್ಕಿಲೆಗೆ ಎಂತ ಪನ್ಪೈ ಗುರಿಕಾರ್ರೆ ಇತ್ತೆ ಮದಿಮೆ ಮಲ್ತೀನಿ ಏರು ಏನು ಈರೆಗೆ ಏನು ಬೇತೆ ಅನ್ಪೇರಪ್ಪ ಮತ್ತೆ ಬೇತೆ ಬೇತೆ ಮಲ್ಪರಾಪಣ ಅನಿವಾರ್ಯ ನನ್ನ ಮಲ್ಪೋಲಿ ಅನಿವಾರ್ಯನತೆ ಸೈತನ ಕುಲೆಕ್ಕುಲ ಉಪ್ಪಾಡಿದ್ದೇನೆ ಆವನ್ನಾರ ಮದಿಮೆ ಮಲ್ಪ ಇದ್ದೆ ಮದಿಮೆ ಮಲ್ಪೈನವಳ ಎನ್ನೇ ಸಪ್ಪ ಗುರಿಕಾದ್ರೆ ಒಂಜಿ ತೂಲೆ ಆಪುಣಿ ಅತ್ತು ಮಾರೆ ನಿಖಲ್ ಮನುಷ್ಯರು ಮಾರೆ ಅತ್ತ ಮದಿಮೆ ಮಲ್ತರ ನಿಖಲ್ನ ಜೋಕ್ಲೆಗೆ ಮಾರೆ ಅಂದ ಆಂಡ ಜೋಕ್ಲೆಗೆ ಜೀವಡಿಪ್ಪುನಕ ನಮ ನೆಮ್ಮದಿ ಡಿಜ್ಜಿಂಡ ಕುಲೆಕ್ಕಲಿಗೆ ದಾಯಿಗೆ ಮದಿಮೆ ಸೈಕಲ್ ಬೋಲಿ ಅಂಜಿ ವಿಚ್ಛೇದನ ಒಂಜಿ ಆಂಡಲ್ ಮಲ್ತ ಬಿಡ್ಪೆ ಆವಪ್ಪಗ ಅತಿ ಗುರಿಕಾರೆ ನನ್ನ ವೈಕಾಲ್ನ ಏನಲ್ಲಿ ಎತ್ತುಂದಾಂಡ ಅಂಚ ತೀರ್ ಸುದೆತ್ತ ಬರಿತ ಕಲ್ಲುಗೆ ಪಾಮಾಜಿ ಉರ್ದು ಲೆಕ್ಕ ಉರ್ದುವೆ ರಡ್ಡು ಜನ ಅಂಚ ತೀರ್ಬೋಡಿ ಎಂಕ್ಲೆಂಜು ಕೈ ಬತ್ತಾಯ ಯಾವ ಅತಿ ಗುರಿಕಾರೆ ಆಂಡಲ ಒಂಜಿ ಕೈ ಬತ್ತಾವ್ನಿ ಕೈ ಎಂಕ್ಲ ಮದಿಮೆ ಕೊಂಚ ಪಾಯಸ ತಿನ್ರೆ ಬಲ್ಲಿ ಬರ್ಪಜಿ ನಿನ್ನ ಉಲೈಲೆ ಪುಣ ಪಾಯಸ ತಿಂದ್ರೆ ಆನಿ ಪಾಯಸ ಆಲ್ಪೇರ ನಿಗ್ಲೇಟ್ ದೇ ನಿಗ್ಲೇಟ್ ಉಲೈಲೆ ಪುಣ ಪಾಯಸ ಆಲ್ಪೇರ ಕಾರ್ ಬರ್ಪೆ ಅಂದಿದ್ದು ಆ ಜನಕ್ಕವು ಮಧ್ಯಾಹ್ನ ರಾತ್ರಿ ನಂದ ಜಾತಿ ಜಂಚ ಎಂಚಿನ ನಾಡು ಒಂದು ಯೋಗ ಭಾಗ್ಯದ ನಿಜವಾದಿಲ್ಲ ಓಲೋ ಇತ್ತಿನ ನಿಕ್ಲು ಇಡೆಗೆ ಬರ್ತಾರೆ ಅಂದೆ ಕುಲೆಕ್ಕಲ್ಲ ಮದಿಮೆ ತನ್ನೆ ಪೊಟ್ಟು ನಮ್ಮ ಒಂಟಿ ಆದಿತ್ಯನಗಳು ಪಿರ ಜಂಟಿಯ ಒಂದಿಲ್ಲ ಅಂದೆ ಇತ್ತಂಜಿ ಇಸೆ ಎಂಚಿನ ಬಂಡ ಕುಲೆಕ್ಕುಲು ಅನಾಥವಾದಿತ್ತನಂಚಿನ ಕುಲೆಕ್ಕುಲೆಗಲ ಮುಲ್ಪ ಒಂಜಿ ಮದಿಮೆ ಆಂಡ್ ಒಂಜಿ ಮುಕ್ತಿ ತಿಕ್ಕಂಡು ದೂರ ದೂರ ಎಂಚಿನ ಜೀವನ ಭಂಗ ಬತ್ತದ ಸಾಗಿಸ ಒಂದಿತ್ತನಂಚಿನ ನಂಕಲ್ ಒಂಜಿ ಜೀವನ ಮುಕ್ತಿ ತಿಕ್ಕಂಡು ಇತ್ತೆ ಸುರೂಕು ಕುಲೆಕ್ಕುಲ್ನ ಮದಿಮೆ ಮಾತ ಮುಗಿತ್ತಿನ ನನ್ನ ನಮ್ಮ ರಡಿ ಜನತ ಮದಿಮೆದ ಬಗ್ಗೆ ಆಲೋಚನೆ ಭ್ರಮರಾಂಬಿಕೆಗೆ ಶುಭ ಮಂಗಳ ಇಡ್ಕದ ಈಶ್ವರಗಿ ತೆಂಗಿನ ವಿದ್ಯೆಗೆ ರಂಗಿನ ಕೊರ್ಪಿನ ಮಂಗಳ ಶಾರದೆಯ ಬೆರಗಿ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭಂ ಮಂಗಳಂ
ಯಕ್ಷ ತೆಲಿಕೆ.